ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಪುಣೆಯ ಬಾನೇರ್ನಲ್ಲಿರುವ ಪುಣೆ ಬಂಟರ ಭವನದಲ್ಲಿ ಜೂನ್ 16ರಂದು ನಮ್ಮ ತುಳುವೇರ್ ಪುಣೆ ಸಂಸ್ಥೆಯ ಸಂಸ್ಥಾಪಕ ಸೂರ್ಯ ಪೂಜಾರಿ ನೇತೃತ್ವದಲ್ಲಿ ತುಳುವರಿಗಾಗಿ ಪ್ರಥಮ ಬಾರಿಗೆ ಮಿಸ್ಟರ್ ಆ್ಯಂಡ್ ಮಿಸ್ ಫೇಸ್ ಆಫ್ ತುಳುನಾಡು 2019 ಮೆಗಾ ಫಿನಾಲೆ ಕಾರ್ಯಕ್ರಮ ನಡೆಯಿತು. ನಮ್ಮನ ಫ್ರೆಂಡ್ಸ್ ಮುಂಬೈ ಸಂಸ್ಥಾಪಕ ಪ್ರಭಾಕರ್ ಬಿಳುವಾಯಿ ಮಾರ್ಗದರ್ಶನದಲ್ಲಿ ನಡೆದ ಈ ಕಾರ್ಯಕ್ರಮವನ್ನು ಅತಿಥಿ ಗಣ್ಯರು ದೀಪ ಬೆಳಗಿಸಿ ಉದ್ಘಾಟಿಸಿದರು. ಯುವ ಉದ್ಯಮಿ ಕೊಡುಗೈದಾನಿ ನಮ್ಮ ತುಳುವೇರ್ ಸಂಸ್ಥಾಪಕ ಸೂರ್ಯ ಪೂಜಾರಿ ಅವರ ಅಧ್ಯಕ್ಷತೆಯಲ್ಲಿ ನಡೆದ ಸಭಾ ಕಾರ್ಯಕ್ರಮದಲ್ಲಿ ಮುಖ್ಯ ಅತಿಥಿಗಳಾಗಿ ತುಳು ಚಿತ್ರರಂಗದ ಅರವಿಂದ್ ಬೋಳಾರ್, ಪುಣೆ ಬಿಲ್ಲವ ಸಂಘದ ಅಧ್ಯಕ್ಷ ವಿಶ್ವನಾಥ್ ಪೂಜಾರಿ ಕಡ್ತಲ, ಪುಣೆ ಬಂಟರ ಸಂಘದ ಅಧ್ಯಕ್ಷ ಇನ್ನಾ ಕುರ್ಕಿಲ್ಬೆಟ್ಟು, ಸಂತೋಷ್ ಶೆಟ್ಟಿ ಗೌರವ ಅತಿಥಿಗಳಾಗಿ, ಥಾಣೆ ಮಹಾನಗರ ಪಾಲಿಕೆಯ ಮೇಯರ್ ಮೀನಾಕ್ಷಿ ಶಿಂಧೆ ಪೂಜಾರಿ, ಲೋನಾವಳ ನಗರ ಪಾಲಿಕೆಯ ಉಪಾಧ್ಯಕ್ಷ ನಿಟ್ಟೆ ನಡಿಮನೆ ಶ್ರೀಧರ್ ಪೂಜಾರಿ, ಪುಣೆ ತುಳುಕೂಟದ ಅಧ್ಯಕ್ಷ ಮೋಹನ್ ಶೆಟ್ಟಿ ಎಣ್ಣೆಹೊಳೆ, ಉದ್ಯಮಿ ಸಿಎ ಗಿರೀಶ್ ಪೂಜಾರಿ, ಪುಣೆ ಬಂಡ್ಸ್ ಅಸೋಸಿಯೇಷನ್ ಮಹಿಳಾ ವಿಭಾಗದ ಅಧ್ಯಕ್ಷೆ ದೀಪಾ ಏರೈ, ಸಮಾಜ ಸೇವಕಿ ನೂತನ ಸುವರ್ಣ, ನಮ್ಮ ತುಳುವೇರು ಉಪಾಧ್ಯಕ್ಷ ಅಜಿತ್ ಶೆಟ್ಟಿ ಉಪಸ್ಥಿತರಿದ್ದರು. ಮುಂಬಯಿಯ ನಮನ ಫ್ರೆಂಡ್ಸ್ ಸಂಸ್ಥಾಪಕ ಪ್ರಭಾಕರ್ ಬೆಳುವಾಯಿ ಮತ್ತು ಸದಸ್ಯರು ಸೂರ್ಯ ಪೂಜಾರಿಯವರನ್ನ ಸನ್ಮಾನ ಪತ್ರ, ಸ್ಮರಣಿಕೆ, ಫಲಪುಷ್ಪ ನೀಡಿ ಸನ್ಮಾನಿಸಿದರು. ಮೆಗಾ ಫಿನಾಲೆ ಕಾರ್ಯಕ್ರಮದ ಫ್ಯಾಷನ್ ಕೊರಿಯೋಗ್ರಾಫರ್ ರುದ್ರ ಎಂಟರ್ಟೈನ್ಮೆಂಟ್ನ ಸನೀದ್ ಪೂಜಾರಿಯವರು ಫ್ಯಾಷನ್ ಶೋ ನಡೆಸಿಕೊಟ್ಟರು. ಪುಣೆಯ ಯುವ ಉದ್ಯಮಿ ಸೂರ್ಯ ಪೂಜಾರಿಯವರ ನೇತೃತ್ವದಲ್ಲಿ ನಡೆದ ಈ ಫ್ಯಾಷನ್ ಶೋದಲ್ಲಿ 12 ಯುವಕರು 10 ಯುವತಿಯರು ಕೊನೆ ಸುತ್ತಿನ ಸ್ಪರ್ಧಾ ಕಣದಲ್ಲಿದ್ದರು. ತೀರ್ಪುಗಾರರಾಗಿ ಮಿಸ್ ಕರಾವಳಿ 2018 ಶಿಲ್ಪಾ ಶೆಟ್ಟಿ, ಮಿಸ್ಟರ್ ಕರಾವಳಿ 2018 ಪ್ರಸಾದ್ ಶೆಟ್ಟಿ ಮತ್ತು ಮಾಡೆಲಿಂಗ್ ಮಿಸ್ ನಿಶಾ ಸುವರ್ಣ ಭಾಗವಹಿಸಿದ್ದರು. ಮಿಸ್ಟರ್ ಫೇಸ್ ಆಫ್ ತುಳುನಾಡು 2019 ಕಿರೀಟವನ್ನು ಶರಣ್ ಶೆಟ್ಟಿ ಪಡೆದರೆ, ಮಿಸ್ ಫೇಸ್ ಆಫ್ ತುಳುನಾಡು 2019 ಕಿರೀಟವನ್ನು ಮೇಘಾ ಶೆಟ್ಟಿ ಮುಡಿಗೇರಿಸಿದರು. ಪ್ರಥಮ ರನ್ನರ್ ಅಪ್ ಮಿಸ್ಟರ್ ಫೇಸ್ ಆಫ್ ತುಳುನಾಡು ಅಶೋಕ್ ರವರು ಪಡೆದರೆ, ದ್ವಿತೀಯ ರನ್ನರ್ ಅಪ್ ಮಿಸ್ಟರ್ ಫೇಸ್ ಕೃತೇಶ್ ಅಮೀನ್ ಪಡೆದರು. ಮಿಸ್ ಫೇಸ್ ಆಫ್ ತುಳುನಾಡು ರನ್ನರ್ ಅಪ್ ಕಿರೀಟವನ್ನು ಶ್ರೀನಿಧಿ ಶೆಟ್ಟಿ ಪಡೆದರೆ, ದ್ವಿತೀಯ ರನ್ನರ್ ಅಪ್ ಪ್ರಶಸ್ತಿಯನ್ನು ಶ್ವೇತಾ ರೈ ಪಡೆದರು. ಪ್ರಶಸ್ತಿಯನ್ನು ಸೂರ್ಯ ಪೂಜಾರಿ, ಸನೀತ್ ಪೂಜಾರಿ, ಅಜಿತ್ ಶೆಟ್ಟಿ ಸೇರಿದಂತೆ ಅತಿಥಿ ಗಣ್ಯರು ವಿಜೇತರಿಗೆ ಕಿರೀಟ ತೊಡಿಸಿ ಪ್ರಶಸ್ತಿ ನೀಡಿದರು. ಕಾರ್ಯಕ್ರಮದ ಯಶಸ್ಸಿಗೆ ಅಜಿತ್ ಶೆಟ್ಟಿ ಕಡೇಕಾರ್, ಶಮಿ ಭಟ್, ರಶ್ಮಿತಾ ಪೂಜಾರಿ, ರಮೇಶ್ ಪೂಜಾರಿ ಸಹಕರಿಸಿದರು. ಮಂಗಳೂರು ಡಾನ್ಸ್ ಸ್ಟಾರ್ ತಂಡದವರಿಂದ ವೈವಿಧ್ಯಮಯ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಜರುಗಿತು. ಪುಣೆಯ ಯುವ ಉದ್ಯಮಿ ನಮ್ಮ ತುಳುವೇರ್ ಸಂಸ್ಥೆಯ ಸಂಸ್ಥಾಪಕ ಸೂರ್ಯ ಪೂಜಾರಿಯವರಿಂದ ಇನ್ನಷ್ಟು ಫ್ಯಾಷನ್ ಶೋ ನಡೆದು ಸಮಾಜದಲ್ಲಿ ಇನ್ನಷ್ಟು ಯುವಕ ಯುವತಿಯರು ಬೆಳಕಿಗೆ ಬರಲಿ ಅನ್ನೋದೇ ನಮ್ಮ ಟಿವಿಯ ಆಶಯ. ಸೂರ್ಯಕೋಟಿ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಮಾಯಕಡೊಂಜಿ ಪೊಣ್ಣಗಾಳಿ ಬೀಜುಂಡಿಗೆ ಮೊನೆದರಂಗಿಡಿ ಪೊರ್ಲಾತಲಿಗೆ ಮೂಡುಂಡಿಗೆ ಮಾಯಕಡೊಂಜಿ ಪೊಣ್ಣಗಾಳಿ ಬೀಜುಂಡಿಗೆ ಕಾರಿದ ಗೆಜ್ಜೆಗೆ ಜೀವ ಕಲೆ ಬತ್ತಂಡಿಗೆ ರೋಡೆ ಪಲ್ಲ
ಲಿಂಕಿದ ಅದಿಟ್ಟಿ ತೂಪಿನ ಉಡಲ್ ದರಸಿನ ಕಣ್ಣಿಡೆ ಸಾರ ಆಸಿಲು ತೋಜಿಂಡಿಗೆ ಅರಸಿನ ರಸಗಿ ಅವರೆದುರುದ ರಾಜಕುವರನೆ ಸೇರುನ ಆಸೆ ನಮ್ಮ ಕುವರಿಗೆ ಕನ್ನಡೆ ಸಾರ ಆಸಿಲು ತೋಜಿಂಡಿಗೆ ಅರಸಿನ ರಸಗಿ ಮಯಕಡುಂಜಿ ಪೊಣ್ಣಗಾಳಿ ಬೀಜಿಂಡಿಗೆ ಮೊನೆದರಂಗಿಡಿ ಪೊರ್ಲಾತಿಲಿಗೆ ಮೂಡುಂಡಿಗೆ ಮಯಕಡುಂಜಿ ಪೊಣ್ಣಗಾಳಿ ಬೀಜಿಂಡಿಗೆ ಕಾರಿದ ಗೆಜ್ಜೆಗೆ ಜೀವ ಕಲೆ ಬತ್ತಂಡಿಗೆ ಬಿರ್ತಿದ್ದ ಬಿರ್ಸೆ ಕತ್ತಡೆನೆ ನಡತೆಗೆ ಕನ್ನಡಿಡಿ ಆಲಿ ಕಂಡುದೇನೆ ತುಯಲಿಗೆ ಉಡಲ್ಡೆ ಸಾರ ಭ್ರಮರದ ಝಿಂಕರಗೆ ಮುಗುರು ತೆಲಿ ಕೆಡಿ ಪೂ ಬರ್ಸ ಈ ಮಣ್ಣ ಪೊರ್ಲು ಯಕ್ಷಗಾನ ತುಳುನಾಡೆ ಪೊರ್ಲು ಓ ಕಲೆ ಕುಲ್ನ ಸಾಲು ಈ ನಮ್ಮ ತುಳುನಾಡು ಪರಶುರಾಮ ಸೃಷ್ಟಿದ ಬೂಡು ಭೂಮಿ ಅಪ್ಪೆ ಒಂಜಿ ಪೊಣ್ಣು ಜಲದುರ್ಗೆ ಒಂಜಿ ಪೊಣ್ಣು ವನ ದೇವಿ ಒಂಜಿ ಪೊಣ್ಣು ನಮನು ಪೆದ್ದದು ತಾಂಕಿನ ನಮ್ಮ ಅಮ್ಮ ಒಂಜಿ ಪೊಣ್ಣು ಪುಟ್ಟಿ ಭೂಮಿಲ ಪೆದ್ದಿ ಅಪ್ಪೆಲ ಸ್ವರ್ಗದ ಮಿತ್ತಿಗೆ ಅಂಚಿನ
ಬಂಟ ಕುಲಟ್ಟೆ ಪುಟ್ಟುದು ಎನ್ನ ರಡ್ಡು ದೇವೇರಾಯನಂಚಿತ್ನ ಪೊಪ್ಪಲ ಅಮಲ ಅಕಲ್ನ ಕಡಿರ ಮಗೆಯಾದ ಪುಟ್ಟದು ಧರ್ಮಸ್ಥಳ ಶಿಕ್ಷಣ ಸಂಸ್ಥೆಡು ಎನ್ನ ವಿದ್ಯಾಭ್ಯಾಸ ಮುಗಿಸಾದು ದೇಶದ ಬೆನ್ನೆಲುಬಾಯಿನ ಕೃಷಿತ್ಲ ಹೆಚ್ಚಿನ ಆಸಕ್ತಿ ನಿಧಿಯೊಂದೆ ಇನಿ ಕಂಬುಲನ್ನು ಒರಿಪೋಡು ಕಂಬುಲನ್ನು ಬುಲೆಪೋಡು ಪಂಪಿನ ಉದ್ದೇಶಡು ನಮ್ಮ ಮುಲ್ಕಿ ಪೈಯೊಟ್ಟು ಸದಾಶಿವ ಸಾಲ್ಯಂಡನ ಬಲ್ಲದ ಎಲ್ಲಿಯ ಏರುನು ಗಿಡತ್ತೊಂದುಲ್ಲೆ ಯಾನು ಮೂಜಿದನಕ್ಕೆ ತರೆ ತಗ್ಗಾವೆ ಅವು ಏರೆಂದು ಪಂಡ ನಮ್ಮನ ದೇಶನೇ ಇಡೀ ಕುಟುಂಬಂದೆಂದೊಂದು ಪಗೆಲು ರಾತ್ರಿಯಿಂದ ಎಂದೆ ನಮ್ಮನ್ನು ದೇಶನ ಕಾಪುನಂಚಿತ್ನ ನಮ್ಮ ದೇಶದ ವೀರ ಯೋಧೆ ಬುಕ್ಕೋರಿಯರೆಂದು ಪಂಡ ಹಳ್ಳಿರ್ದು ದಿಲ್ಲಿ ಮುಟ್ಟ ನುಪ್ಪು ಕೊರ್ಪಿನಂಚಿತ್ನ ನಮ್ಮ ದೇಶದ ಶ್ರಮಿಕೆ ಆಯ್ನಂಚಿತ್ನ ರೈತೆ ಯಾನ್ ಸತೀಶ್ ಶೆಟ್ರೇನಲ್ಲ ತಾರಾ ಶೆಟ್ರೇನಲ್ಲ ಒರ್ತೆ ಮೋಕ್ಯದ ಮಗಲ್ ಅಕ್ಷರ ಶೆಟ್ಟಿ ಎಂಕಿತ್ತೆ 19 ವರ್ಷ ಯಾನ್ ಮುಂಬೈಡು ಇಪ್ಪುನು ಕಲ್ತೊಂದುಲ್ಲೆ ಯಾನಿತ್ತೆ 2ನೇ ವರ್ಷ ಈ ಸಮೂಹ ಪಂಡ ಟಿವಿ ರೇಡಿಯೋ ಇಂಟರ್ನೆಟ್ ಒಂದೆರಡು ಜಾಸ್ತಿ ನಮ್ಮ ಜನಗಳಿಗೆ ತರಿಪಾತ್ ಕೊರ್ಪ ಅವು ವಿಷಯ ಅಧ್ಯಾಯ ಮಲ್ತೊಂದುಲ್ಲೆ ವಕ್ರತುಂಡ ಮಹಾಕಾಯ ಸೂರ್ಯಕೋಟಿ ಸಮಪ್ರಭ ನಿರ್ವಿಘ್ನಂ ಕುರುಮೇ ದೇವ ಸರ್ವ ಕಾರ್ಯೇಶು ಸರ್ವದ ಪ್ರಥಮವಾದ ನಮ್ಮ ನಂಬೊಂದು ಬೈದಿನ ದೈವ ದೇವರೆಗು ಅಂಚೆನೆ ಮುಕ್ಕೋಟಿ ದೇವರೆಗಳ ತರೆ ತಗ್ಗಾದು ಬೈದಿನಂಚಿತ್ನ ಬಿನ್ನೆರೆಗು ತೀರ್ಪುಗಾರರಾಯಿನಂಚಿತ್ನ ಗಣ್ಯರೆಗಳ ಎನ್ನ ಉಡಲದಿಂಜಿ ಸೊಲ್ಮೆನ್ ಸಂದ ಒಂದು ಸಂಘಟನೆ ದಕ್ಕಲು ನಡಪುರ್ದಿನ ಮಿಸ್ಟರ್ ಆ್ಯಂಡ್ ಮಿಸ್ ಫೇಸ್ ಆಫ್ ತುಳುನಾಡು ಪನ್ಪುನ ಈ ಮಾಮಲ್ಲ ಪಂತಡು ಈ ವಿಶಾಲವಾಯಿನ ಸಭಾಭವನಡು ವಿಶಾಲ ಹೃದಯದ ತುಳುವೇರ್ನ ನಡುಟು ಯಾಲಾವರಿ ತುಳುವೇಂದು ಗಲ್ವಾಡು ಪಂಡ್ರೆ ಮಾತೇರ್ನೆದ್ರು ಅಂತದೆ ಅವೇ ಆತಂದ್ರೆ ನಿಕುಲು ಮಾತೇರ್ನಲ್ಲ ಮೋಕೆಲ್ನ ನಟ್ಟೊಂದುಲ್ಲ ನಮ್ಮ ಎಡ್ಡೆ ಗರಿಯಾವಡು ಪನ್ಪುನ ಎನ್ನೊಂಜಿ ಮಲ್ಲ ಆಸೆ ನನಗ್ ನನರ್ದು ಗಗ್ಗರದ ಗಿಜಿ ಗಿಜಿ ಚಂಡೆ ತಾಸೆ ಆವಡು ಪನ್ಪಿನ ಎನ್ನ ಮಲ್ಲ ಮಹಾರಾಷ್ಟ್ರದ ಪುಣ್ಯ ನಗರಿದ ಈ ಮನ್ನಡು ತುಳುವೇರ್ನ ಮಗೆ ಆದ ಪುಟ್ಟಿನ ಪನ್ನ ಹಿಂಗೆ ಪನ್ನ ಪೇರ್ಮೆ ಆಪುಣ್ಣು ಯಾನ್ ಮೂಡುಬಿದ್ರಿ ವಾಲ್ಪಾಡಿ ಕೋಡ್ಲೆ ಮನೆದ ಭಾಸ್ಕರ್ ಶೆಟ್ರನ ಬಕ್ಕ ಕುಡ್ಲ ಕುತ್ತರ್ ಗುತ್ತದ ಗೀತಾ ಶೆಟ್ಟಿನ ಏನು ಮೋಕೆದ ಭಾಗ್ಯ ಶೆಟ್ಟಿ ಸತ್ಯಲೋಕದ ನಡುಟು ಪೆರ್ಮ ದೇವೇರ್ನ ತೊಡೆಟು ಪರವು ಅಪ್ಪೆನ ಜಡಿಟು ಪೂ ಪಿರ್ಪ ಪಿಂಗಾರದ ನಡುಟು ಮೆನ್ಕೊಂದೆಪ್ಪುನ ತುಳುನಾಡು ಕಾಪು ಕಂದಾಡಿ ಬರ್ಪಾನಿ ಮೋಹನ್ ಶೆಟ್ರನ ಬೊಕ್ಕ ಬೆಲಂಪಲ್ಲಿ ಹಳೆ ಮನೆ ವೀಣಾ ಶೆಟ್ಟಿನ ಕಡೀರದ ಮಗಳು ನಿಗಿಲ ಮೋಕೆದ ಶ್ರೀನಿಧಿ ಮೋಹನ್ ಶೆಟ್ಟಿ ಮಾತಿರ ನಮಸ್ಕಾರ ಅವೇ ನಮ್ಮ ತುಳುವೇರು ಪಂಪಿನ ಒಂಜಿ ನಮ್ಮನ ಸಂಘನು ಮಾತ ಜಾತಿ ಮತ ಓಲ ದಾಂತೆ ನಮ್ಮ ಮಾತೆರ್ಲ ಒಟ್ಟಾದ ಒಂಜಿ ಸಂಘದಲ್ಕ ಮಲ್ತದು ನಮ್ಮನ ತುಳುನಾಡು ಇತ್ತಿನ ಮಾತಾ ಒಂಜಿ ಯುವ ಪ್ರತಿಭೆಯನ್ನು ಕನ್ನತದು ಒಂಜಿ ನಮ್ಮನ ಜನತೆಗೆ ತೋಜಾವರಸ್ಕರ ನಮ್ಮ ಒಂಜಿ ಒಟ್ಟಾದ ಮಲ್ದಿನ ಸಂಘ ಒಂದು ಅಂಚಾದ ಈ ಸಾರಿ ನಮ್ಮ ತುಳುವೇರದ ಒಂಜಿ ತಂಡದಾಗಲು ಒಂಜಿ ಫ್ಯಾಷನ್ ಶೋ ನಮ್ಮ ಆಯೋಜನೆ ಮಲ್ದ ನೆಟ್ ಮಸ್ತ್ ಜನ ಒಂದು ಪಾರ್ಟಿಸಿಪೇಟ್ ಆದೇರು ಮುಂಬೈದಾಗಲು ಬೊಕ ಊರದಾಗಲು ಬೈದೇರು ಪೂನಾದಾಗಲು ಮಾತೆರ್ಲ ಒಂಜಿ ಮಸ್ತ್ ಜನ ಪಾರ್ಟಿಸಿಪೇಟ್ ಆದಿತ್ತೇರು ಐಟ್ ಒಂಜಿ 30 ಜನ ಸೆಲೆಕ್ಟ್ ಆದಿತ್ತೇರು 15 ಆನುಲು ಬೊಕ 15 ಪೊಣ್ಣುಲು ಅಂಚೆ ಬಾರಿ ಎಡ್ಡೆಡ್ ಆಡಿಷನ್ಲ ಆತಂದು ಅಂಚೆ ಇನಿ ಗ್ರ್ಯಾಂಡ್ ಫಿನಾಲೆ ಅಂಚೆನೆ ಆವೊಂದುಂಡು ನೆಕ್ ಆಸ್ಕರ ಮಸ್ತ್ ಜನ ನಂಗೆ ಸಪೋರ್ಟ್ ಮಲ್ದೇರು ನಮ್ಮ ನೆಟ್ ಕೋರಿಯೋಗ್ರಾಫರ್ ಆಡು ನಮ್ಮ ಸಾನಿಧ್ಯ ಪೂಜಾರಿಲಾಡು ಬೊಕ ನಮ್ಮ ಪತ್ರಿಕಾ ಮಾಧ್ಯಮದ ನಮ್ಮ ಪ್ರಭಾಕರ್ ಬೆಲ್ವಾಯಿ ಮೇರ್ಲ ನಂಗೆ ಮಸ್ತ್ ಸಪೋರ್ಟ್ ಮಲ್ದೇರು ಬೊಕ ಪೂನೋಡು ನಮ್ಮ ಅಧ್ಯಕ್ಷರು ವಿಶ್ವನಾಥ್ ಪೂಜಾರಿ ಮೇರ್ಲ ನಂಗೆ ಮಸ್ತ್ ಸಪೋರ್ಟ್ ಮಲ್ದೇರು ಅಂಚೆನೆ ನಮ್ಮ ಟೀಮ್ದಾಗುಲ್ಲ ಅಂಚೆನೆ ಮಸ್ತ್ ಸಪೋರ್ಟ್ ಮಲ್ದೇರು ನಿಗಲ್ಲ ಇಂಚೆನೆ ನನ್ನಲ್ಲ ಸಪೋರ್ಟ್ ಇಂಚೆನೆ ಇತ್ತರಂದ ಅಂಡ ನನ್ನಲಾತ್ ನಮ್ಮನ ಒಂಜಿ ಟೀಮು ನನ್ನಲಾತ್ ಒಂಜಿ ಪುದರ್ ಕನಾವು ಪನ್ಪಿನ ಅಂಚಿತ್ತನ ಒಂಜಿ ಆಸೆಯನ್ನು ಇಂಚೆನೆ ನಿಗಲ್ಲ ಸಪೋರ್ಟ್ ಇಂಚೆನೆ ಉಪ್ಪಾಡು ಬಂದು ಈ ಮುಖಾಂತರ ನಿಗಲಿಕ್ಕೆ ಏನೇ ಅವೇ ಒಂದು ನಮ್ಮನ ಒಂಜಿ ಪ್ರೋಗ್ರಾಮ್ ಮಲ್ಪನ ಉದ್ದೇಶದಾದ ಪಂಡಾಗ ಅವೇ ನಮ್ಮ ಯುವ ಜನತೆ ನಮ್ಮ ತುಳುನಾಡದ ಜನತೆಗೆ ಮಸ್ತ್ ಕಮ್ಮಿ ಅವಕಾಶ ದಿಕ್ಕೊಂಡು ಈ ಫ್ಯಾಷನ್ ಶೋದ ವಿಷಯ ಇವನ್ನ ನಾಟಕ ಯಕ್ಷಗಾನ ಪಂಡ ಮಸ್ತ್ ಆಪುಂಡು ಅನ್ನ ಇಂಚಿನ ಫ್ಯಾಷನ್ ಶೋ ಪಂಪಿನ ಚಿತ್ತನ ಒಂದಿನ ಆಯೋಜನೆ ಮಸ್ತ್ ಕಮ್ಮಿ ಅಲ್ಪಿರಿ ಯಾಪಂಡ ಆಯ್ತು ಬಜೆಟ್ಲ ಜಾಸ್ತಿ ಇಪ್ಪುಂಡು ಬೊಕ ಐಟು ಮಸ್ತ್ ಕೆಲಸ ತಿನ್ನಡಾಸ್ಕರ ಎಲ್ಲ ಮಲ್ಪುಜೇರು ಐತು ಒಂಜಿ ಆಸ್ಕರ ಎಂಕುಲೊಂಜಿ ಆಯೋಜನೆ ಮಲ್ದ ಅಂಚದ ಯುವ ಪ್ರತಿಗೆಲು ಬರಡು ಪಂಡು ಮಾತೆಲ್ಲ ಸಪೋರ್ಟ್ ಮಲ್ದೇರು ಇಂಚೆನೆ
ನಲ್ಲಂಚಿ ಸಪೋರ್ಟ್ ಉಪ್ಪಾಡು ನೆಕ್ ಬಂದು ಈ ಮಗ ಕೆನದಿಲ್ಲ ಬೊಕ ನೆಕ್ ನಮ್ಮ ಬಂಟರ ಸಂಘ ಪೂನದ ಮೇರೆ ಅಧ್ಯಕ್ಷರಾಯನಂಚಿನ ಸಂತೋಷ್ ಶೆಟ್ಟಿ ಇನ್ನು ಮೇರ್ಲ ನಂಗೆ ಮಸ್ತ್ ಸಪೋರ್ಟ್ ಮಲ್ದೇರು ಬೊಕ ನೆಕ್ ನಮ್ಮ ಸಹಾಯದ ಪ್ರತ್ಯಕ್ಷವಾದ ಪರೋಕ್ಷವಾದೆಲ್ಲ ಮಸ್ತ್ ಜನ ಸಪೋರ್ಟ್ ಮಲ್ದೇರು. ನಮ್ಮ ಲೋನಾವಲದ ನಮ್ಮ ಶ್ರೀಧರ್ ಪೂಜಾರಿ ನೆಕ್ ಭಾರಿ ಸಹಾಯಧನ ಮಲ್ದೇರು. ಅಂಚನೆ ನಮ್ಮ ಮೋಹನ್ ಶೆಟ್ಟಿ ತುಳುಕೂಟದ ಅಧ್ಯಕ್ಷರು ಮೇರ್ಲ ನಂಗೆ ಸಪೋರ್ಟ್ ಮಲ್ದೇರು. ಅಂಚನೆ ಪೂನದ ತುಳುಕೂಟದ ಮಸ್ತ್ ಸಂಘ ಸಂಸ್ಥೆಯಲ್ಲಿ ಮತ್ತು ಮಸ್ತ್ ನಂಗೆ ಸಹಕಾರ ಒಯ್ಟ್ಲ ಧನ ಸಹಾಯದತ್ತು ಬಾದಿ ಪೂರ ಒಂದಿಟ್ಲ ನಂಗೆ ಮಸ್ತ್ ಸಹಕಾರ ಮಲ್ದೇರು. ಅಗಳಿಗೆ ನಮ್ಮ ಏಪಲ ಚಿರವಣಿ ಅದುಲ್ಲ ನಿಗಲ ಇಂಚಿನ ನಂಗೆ ಸಪೋರ್ಟ್ ಇಂಚಿನ ಉಪ್ಪಾಡು ನಿಗಲ ಪೂರ ಸಂಘ ಸಂಸ್ಥೆಗಳ ಕೇನೋದಿಲ್ಲ. ಮಾಯದ ನಿಲಟ್ಟು ಮನ್ನದ ಕಲೆಟ್ಟು ಧರ್ಮದ ಹೊರಟು ತುಳುವ ನಾಡದ ಸಿರಿತ ಚಾವಡಿಡು ಕೈಟ್ ಪತ್ತಿನ ಪಿಂಗಾರ ದೇವೇರನಪ್ಪಣೆ ಬ್ರಹ್ಮಾಲಿಪಿ ಪನ್ಪಿಂಚಿನ ಕಾಲಮುಟ್ಟ ಔಷಗು ಪಟ್ಟ ಜೀವಗ ರೆಕ್ಕೆನು ಕೊರ್ದು ಬಲತ್ತ ಮಟ್ಟೆಲ್ಲದ ಮರಿತ ಕುರ್ಲಾದ ಮೆರೆಯೊಂದು ಬತ್ತದು ಪಡ್ಡಾಯಿ ಚಾವಡಿಡು ಬೋದಿಗೆದ ಕಂಬ ಪೊಲ್ಯಂದಿಲಕನೆ ಮಣ್ಣದ ದುನ್ನ ಪರ್ಲಂದಿಲಕನೆ ನೀರದ ವರ್ಣ ವರ್ಣವ ಅಂದಿಲಕನೆ ನಮ್ಮನ್ನ ತೊಟ್ಟಿಲ್ದ ಸರಪೋಲಿ ಕಡ್ಯಂದಿಲಕನೆ ಕಮ್ಮುಲದ ಪುಂಕಾರ ಮಾಜಂದಿಲಕನೆ ನಮ್ಮನ್ನ ತುಳುವ ನಾಡನ್ನು ಒರಿಪಾದು ಬರವಡೊಂದು ಪನ್ನೊಂದಿಲ್ಲ. ಗುರು ಹಿರಿಯರಿಗೆ ಬಂಧು ಬಳಗದ ಸಾಲಿಗೆ ಸಾರ ಸಾರ ಸೊಲ್ಮೆ ಸಂದಾವೆ ಅಂಚೆನೆ ಮೂಲ್ ಸೇರ್ದಿನ ಮಾತೆರೆಗ್ಲ ಈ ಪವಿತ್ರ ವೇದಿಕೆಡು ಉಂತದು ಭಕ್ತಿ ಶ್ರದ್ಧೆ ಗೌರವಡು ರಡ್ಡು ಕೈ ಜೋಡಿಸಾದು ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿನ ಮೋಕೆದ ಸೊಲ್ಮೆ ಸಂದಾವೆ. ಪರಶುರಾಮ ಸೃಷ್ಟಿದ ಧರ್ಮೈತಿ ಮಣ್ಣು ಪುಣ್ಯದ ಭೂಮಿ ನಮ್ಮ ಪೊರ್ಲು ತುಳುನಾಡು. ಇಂಚಿತ್ತಿ ಪೊರ್ಲು ತುಳುವ ಮನ್ನಡು ಪುಟದಿನ ಮೂಲೂರು ಬಿಕ್ರಿಗುತ್ತು ಜಿತೇಂದ್ರ ಶೆಟ್ಟಿ ಬೊಕ್ಕ ಶಿರ್ಲಾಲ್ ಕಲೈಗುತ್ತು ವಿನೋದ ಶೆಟ್ಟಿ ಮೊಗಲ್ನ ಮೋಕೆದ ಮಗಲಿ ಯಾನ್ ಮೇಘಾ ಶೆಟ್ಟಿ. ಸುರುಕಾದ ಆನೆ ಮಾಡಿದ ಸ್ವಾಮಿ ಮಹಾಗಣಪತಿ ದೇವಿರನ್ ಭಕ್ತಿದಿ ಸುದುತೊಂದು ಲೋಕದಪ್ಪೆ ಆಡಿಮಾಯಿ ಕಟಿಲ್ದಪ್ಪೆನ ಪಾದೋಗು ತರೆ ತಗ್ಗ ಉಂಡು ಅಂಚೆನೆ ನಮ್ಮ ಅನಾದಿ ಕಾಲೋಡಿಂಚಿ ನಂಬನ್ ಬೈನಿನ ದೈವ ದೇವರನ್ ನಾಗ ಬ್ರಂಬೆರನ್ ಭಕ್ತಿ ಸುದಿತೊಂದು ಮೂಲ್ ಸೇರ್ದಿನ ಮಾತಾ ತುಳುವೆರಿಗು ಎನ್ನ ಸೊಲ್ಮೆಲು ಬಡ್ಕೈಡು ಸೀತಾ ತೋದೆ ತೆನ್ಕೈಡು ಪರಪುನ ಪಯಾಸ್ವಿನಿ ಮೂಡೈಡು ಗಟ್ಟದ ಪೊರ್ಲು ಪಡ್ಡೈಡು ಕಡಲ್ದ ತಿರ್ಲು ನಡುಟು ಕುಡರಿ ಜನ್ಮಾತಿನ ನಮ್ಮ ತುಳುನಾಡು ಸತ್ತಿಗೆದಾತ್ ಮಲ್ಲೆ ಹರಿಮನಾಟ ಉರುಂಟು ಅವೇ ನಮ್ಮ ತುಳುನಾಡದ ಪ್ರತಿಭೆ. ಯಾನ್ ತುಳುನಾಡದ ಎಕ್ಕಾರ್ ಕಮಲಗುತ್ತು ಶಿವರಾಮ್ ರಾಯ್ ಬೊಕ್ಕ ಪಡು ಗ್ರಾಮ ವಿನಯರಾಯ್ ದಂಪತಿಲಿನ ಮೋಕೆದ ಮಗಲ್ ಎಂಕುಲ್ ರಡ್ಡು ಜನ ಎನ್ನ ಪಲಯೆ ಕೌಶಿಕ್ ರಾಯ್ ಆಲ್ವಾಸ್ ಕಾಲೇಜಡು ಎಲೆಕ್ಟ್ರಾನಿಕ್ಸ್ ಅಂಡ್ ಕಮ್ಯುನಿಕೇಷನ್ ವಿಭಾಗಡು ಕಲ್ತದೇರು. ಮುಲ್ಪ ಸೇರ್ದಿನ ತುಳು ಕನ್ನಡದ ಎನ್ನ ಮೋಕೆದ ಬಂದುಲೆಗು ಎನ್ನ ಉಡಲ್ ಜಿಂಜಿನ ಸೊಲ್ಮೆಲು ಯಾನ್ ಸಂಕೇತ್ ಸುವರ್ಣ ನಿಕಲ್ನ ಮಾತೇರ್ನಲ ಪ್ರಿಯದ ಜನ ಪೂರೆಡ್ ದುಂಬು ಎನ್ನ ಅಮ್ಮೆ ರತ್ನಾಕರ್ ಸುವರ್ಣ ಬಗ್ಗೆ ಎನ್ನ ಅಮ್ಮ ಸವಿತಾ ಸುವರ್ಣಗ್ ಧನ್ಯವಾದ ಅಕಲ್ ಎಂಕ್ ಒಂದು ಲೋಕದ ಬಲ್ಪ್ ತೋಜಾಯನಿಕ್ ಮೂಲ್ ಸೇರ್ದಿನ ಮಾತ ತುಳುವೆರಿಗ ಎನ್ನ ಪ್ರೀತಿದ ಸೊಲ್ಮೆಲು ಇನ್ನ ಕುತ್ತು ಪಟೇಲ್ ಸುಧರಾಮ್ ಶೆಟ್ಟಿ ಪೊಸರಾಲ್ ಪೇರು ಗುತ್ತು ಶಿವರಾಮ್ ಶೆಟ್ರನ ಮೋಕೆದ ಪುಲ್ಲಿ ಯಾನ್ ಗುರುಪುರ ಏತ ಮಗುರು ಅಶೋಕ್ ಶೆಟ್ಟಿ ಬೊಕ್ಕ ಬೈಲು ಪಂಚನಾಡಿ ರೇಖಾ ಶೆಟ್ರಿನ ದಂಪತಿಲ ಕಡೀದ ಮಗಲಿ ಯಾನ್ ಪ್ರತಿ ಶೆಟ್ಟಿ ಯಾನ್ ಪುಣೆದ ಯಶವಂತರಾವ್ ಚವಾನ್ ಲಾ ಕಾಲೇಜ್ ಮುಜಿನೇ ವರ್ಷದ ಕಾನೂನು ಅಭ್ಯಾಸ ಮಲ್ತೊಂದುಲ್ಲೆ ಅಂಚೆನೆ ಕಂಪನಿ ಸೆಕ್ರೆಟರಿ ಅಡ್ವಾನ್ಸ್ ಪರೀಕ್ಷೆ ಬರಂದುಲ್ಲೆ. ಬೈಲೂರು ರಂಗನ್ ಪಲ್ಕೆ ಎಲ್ ವಿಶ್ವನಾಥ್ ಬೊಗ್ಗು ಮೂಲ್ಯ ಬೊಕ ಕರ್ಕದಪಲ್ಲಿ ಪ್ರೇಮ ವಿಶ್ವನಾಥ್ ಮೂಲ್ಯ ನಮ್ಮ ಕಡೆಯತ್ತ ಮೋಕೆದ ಮಗೆ ಯಾನು ಆಶೀಶ್ ವಿಶ್ವನಾಥ್ ಮೂಲ್ಯ ಯಾನು ಪೂನೋದ HV ದೇಸಾಯಿ ಕಾಲೇಜ್ ಸೆಕೆಂಡ್ ಇಯರ್ಡ್ BSc ಕಲ್ತೊಂದುಲ್ಲೆ ಐತು ಒಟ್ಟಿಗೆ ಜಿಲ್ಲಾ ಮಟ್ಟದ ಪವರ್ ಲಿಫ್ಟಿಂಗ್ ತೃತೀಯ ಸ್ಥಾನ ಪಡೆದೆ ಅವು ಪಂಡ್ರೆ ಹೆಂಗೆ ಭಾರಿ ಖುಷಿ ಆಪುಂಡು. ಅಂಚೆನೆ ಮೂಜಿ ಲೋಕಾನ ಸುಗಿತೊಂದು ಕಟಿಲಮ್ಮನ ಪಾದಗು ಅಡ್ಡ ಬೂರೊಂದು ಮಾತ ದೈವ ದೇವೇರೆಗು ನೆನೆತೊಂದು ಮೂಲ್ ಮಾತ ಸೇರ್ದಿನ ಬಿನ್ನೆರೆಗು ತರೆ ತಗ್ಗಾದು ಹುಡಲ್ ಜಿಂಜಿನ ಸೋಲು ಮೇಲು ರಸ್ತೆಡು ಆಯ್ನ ದುರ್ಘಟನೆಡು ಮಂಡೆಗೆ ಪೆಟ್ಟಾದು ಇಲ್ಲಡೆ ಉಪ್ಪುನ ರಾಜೇಶ್ ನಾಯಕ್ ಬೊಕ ಒಂಜಿ ಎಲ್ಲಿಯ ಹೋಟೆಲ್ ಬೆಂದದು ಏನನ್ನು ಸಾಂಕಿನಂಚಿನ ಉಷಾ ನಾಯಕರ ಮೋಕೆಗೆ 24 ವರ್ಷದ ದುಂಬು ಸಿಕ್ಕಿನ ಸುರುತ ಪ್ರತಿಫಲ ಯಾನ್ ವಿನಾಯಕ್ ನಾಯಕ್.
ಯಾನು ಈ ನೆಲಕ್ಕೆ ಬರ್ತದ ಸರಿಯಾದ 1 ವರ್ಷ ಕರೆಯಬೇಕ ಎಲ್ಲಿಯ ಪುಟ್ಟಿ ವಿನಯ ನಾಯಕ್ ಅಣ್ಣಾಂದಲೆ ಪರ ಈ ನೆಲಕ್ಕೆ ಬತ್ತಲು ಯಾನು ಬೇಲೆ ಮಲ್ಪನ ದಾದ ಅಂದು ಪಂಡ ಎಲ್ಲಿ ಜೋಕುಲು ನಡ ಬರ್ರೆಗೆ ಪೊಡಿವೇರು ದಾದ ಗೊತ್ತುಂಡೆ ಯಾನು ಸ್ಟಾಫ್ ನರ್ಸ್ ಪಂಡ ಶುಶ್ರೂಷಕಿ ಆ ಇಡ್ಲಾ ಬುಡ್ಪಾದ ಪನ್ನೋಡು ಪಂಡ ಸೂಜಿ ಕೊರ್ಪುನ ಯಾನು ಮಲ್ತಿನ ಮಲ್ಲ ಸಾಧನೆ ದಾದ ಅಂದು ಪಂಡ ಎಂಕ್ ಬುದ್ಧಿ ಬತ್ತಿ ಬೊಕ್ಕ ಎನ್ನ ಪಪ್ಪ ಅಮ್ಮನ ಕನ್ನಡ ನೀರು ಬರಂದಿಲ್ಲಕ ತೂವಂದೆ ಬೊಕ್ಕ ಎಂಕಲ್ ನಾ ಆಸ್ಪತ್ರೆಗೆ ಬರ್ಪಿನ ಮಾತ ರೋಗಿಲೆನ್ಲ ಎನ್ನ ಅಪ್ಪ ಅಮ್ಮ ಲೆಕ್ಕ ತೂವಂದೆ ಐಟೆ ಎಂಕ್ ಸಮಾಧಾನ ಉಂಡು. ಪರಶುರಾಮ ಸೃಷ್ಟಿ ಮಲ್ತಿನ ನಾಡು ನಮ್ಮ ಈ ತುಳುನಾಡು, ನ್ಯಾಯ ನೀತಿ ಧರ್ಮದ ಮಣ್ಣು ನಮ್ಮ ಈ ತುಳುನಾಡು. ಸೇರಿದಿನ ಮಾತ ಬಂಧುಲೆಗ್ಲ ಎನ್ನ ಉಡಲ್ದೆಂಚಿ ಸೊಲ್ಮೆಲು ಎನ್ನ ಪುದರ್ ಆಕಾಶ್ ಪೂಜಾರಿ, ಎನ್ನ ಊರು ಉಡುಪಿ, ಎನ್ನ ಪ್ರಾಯ 25 ವರ್ಷ. ಉಡುಪಿ ದೊಡ್ಡನಗುಡ್ಡೆ, ಉಡುಪಿ ಗುಂಡಿಬೈಲು ಬೆರ್ಕೆದ ಇಲ್ಲದ ಕೃಷ್ಣ ಉಡುಪಿ, ಲಕ್ಷ್ಮಿ ಕುಡ್ಲ ಮುಕಲ್ನ ಪುತ್ರ ಹೆಂಚಿನ ಸುನಿಲ್ ಪೂಜಾರಿ, ಅಂಚನೆ ಚಂದ್ರಾವತಿ ಕುಡ್ಲ ನರಸಿಂಹ ಕುಡ್ಲ ಮುಕಲ್ನ ಪುತ್ರ ಹೆಂಚಿನ ರತ್ನಾವತಿ ಮುಕಲ್ ಇರುವೆರ್ನ ಪೊರ್ಲು ಸಂಸಾರದ ಪ್ರತಿಫಲವಾದ ಎನ್ನಪ್ಪನ ಸಿರು ಗರ್ಭಡ ಪುಟ್ಟಿದ್ದೇನೆ ಯಾನು ಆಕಾಶ್ ಪೂಜಾರಿ. ಬಪ್ಪನಾಡು ಶ್ರೀ ಬಪ್ಪನಾಡು ದೇವೇರ್ನ ನಮಿ ಸಾವೊಂದು ಕಟಿಲ್ದ ಅಪ್ಪನ ಆಶೀರ್ವಾದ ಬೇಡೊಂದು ಯಾನ್ ಅದಿತಿ ಕೋಟ್ಯನ್ ಯಾನ್ ಐರೋಲಿ ನವಿ ಮುಂಬೈಡು ಉಂತರೆ ಉಲ್ಲೆ ಬೊಕ ಎನ್ನ ಊರು ಮುಲ್ಕಿ ಮಟ್ಟು. ಎಂಕಲ್ನ ಪರಿವಾರದ ಎಂಕ್ ಮಸ್ತ್ ಆಧಾರ ಉಂಡು. ಎಂಕ್ ಯಾಪಲ ಪರಿವಾರದ ಒಟ್ಟುಗು ತೆಲ್ತು ನಲ್ಪರೆ ಎಡ್ಡೆ ಆಪುಣ್. ಎನ್ನ ಪುದರ್ ಕೃತೇಶ್ ಅಮೀನ್, ಎನ್ನ ರಾಜರ್ ಲೆಕ್ಕ ಬೋಲಿಪಾಯನ ಎನ್ನ ಅಜ್ಜ ವಿನೋದ್ ಕೋಟ್ಯನ್ ಬಕ ಅಮ್ಮ ಜಯಂತಿ ಕೋಟ್ಯನ್. ಎನ್ನ ಕಷ್ಟ ಬತ್ತದ ಬೆನ್ನದು ಎನ್ನ ಕಾರಡೆ ಅನ್ ಉಂತಿ ಲೆಕ್ಕ ಮಲ್ತಿನಾರ್ ಎನ್ನ ಪಪ್ಪ ಮೋಹನ್ ಅಮೀನ್ ಬಕ ಅಮ್ಮ ಜಯಶ್ರೀ ಅಮೀನ್. ಎನ್ನ ಬೆರಿಸಾಯದಿತ್ತದು ಕಿನ್ನಿಡ್ದಿಂಚಿ ಎನ್ನೊಟ್ಟು ಗುಂತು ದಿನಾರ್ ಬಕ ಇಂಕ ಪ್ರೋತ್ಸಾಹ ಕೊರ್ನಾರ್ ಎನ್ನ ಮಾಮ ಜಯದೇವ್ ಕೋಟ್ಯನ್. ಎಲ್ಲಿಡ್ದಿಂಚಿ ಇಂಕ ಪದ್ಯ ಪನ್ಪಿನ ನಲ್ಪುನ ಬಕ ಸಾಹಸ ಮಲ್ಪುನ ಐಟ್ ಮಸ್ತ್ ಆಸಕ್ತಿ ಉಂಡು. फिल्में सिर्फ 3 चीजों की वजह से चलती है: एंटरटेनमेंट, एंटरटेनमेंट, एंटरटेनमेंट. ಮೆತ್ತಚಾಬಡ್ಡು ಉಪಸ್ಥಿತರಲ್ಲಿರು ಶ್ರೀಯುತ ವಿಶ್ವನಾಥ್ ಪೂಜಾರಿ, ಅಧ್ಯಕ್ಷರು ಬಿಲ್ಲವ ಸಮಾಜ ಸೇವಾ ಸಂಘ ರಿಜಿಸ್ಟರ್ಡ್ ಪುಣೆ. ಬಿಲ್ಲವ ಸಂಸ್ಥೆದ 25ನೇ ವರ್ಷದ ಒಂಜಿ ಸಂಭ್ರಮದ ಕಾರ್ಯಕ್ರಮ ಬಾರಿ ಪೊರ್ಲುಡು ಅರ್ಥಪೂರ್ಣವಾದ ಆಚರಣೆ ಮಾಡ್ತೇನೆ ಚಿತ್ತಿನ ಒಂಜಿ ರೂವಾರಿಯಿಂದ ಪನಳಿ ಐತೊಟ್ಟಿಗೆ ಉಜ್ಜಿ ತ್ರಿವಿಕ್ರಮ ಉದ್ಯಮಿ ಆದ್ಲ ತನ್ನ ಸೇವೆನ ಕೊರೊಂದುಲ್ಲೇರು ಹೋಟೆಲ್ ಉದ್ಯಮದ ಕ್ಷೇತ್ರಡು ಐತೊಟ್ಟಿಗೆ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮನ ನಿತ್ಯ ನಿರಂತರವಾದ ಮನ್ಪುನ ಚಿತ್ತಿನ ಒರಿ ಕಾರ್ಯಕ್ರಮ ಸಂಘಟಕ್ಕೆಲ್ಲ ಅಂದು ಮಸ್ತು ಜನ ತುಳುವೆರೆಗೆ ಎಡ್ಡೆ ರೀತಿಯ ಸಹಕಾರ ಕೊಡ್ತುನಾರಲ್ಲ ಅಂದು ಅರೆಲ್ಲ ಆತ್ಮೀಯವಾದಿ ಕಾರ್ಯಕ್ರಮಕ್ಕೆ ಮೋಕೆಡ್ ಸ್ವಾಗತ ಮಲ್ತೊಂದಿಲ್ಲ. ವೇದಿಕೆದ ದುಂಬುಡ್ ನಮ್ಮ ಹಿರಿಯರು ಆದರಣೀಯರು ನಮ್ಮ ಸೂರ್ಯ ಪೂಜಾರಿ ಮೇರ್ನ ಪಿತಾಶ್ರೀ ಬೋಜಾ ಸಾಲ್ಯಾನ್ರು ಇರು ವೇದಿಕೆ ಬತ್ತದರಿಗೆ ಶಾಲು ಪಾರ್ದು ಗೌರವನ ಸಲ್ಲಿಕೆ ಮತ್ತು ಎದುಕೊಂಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಬೋಜಾ ಸಾಲ್ಯಾನ್ರು
ಇತರದ ಮೆತ್ತ ಚಾವಡ್ ಅರ್ಲಾ ಒಂದುಲ್ಲ ಸಿರಿ ತುಡರು ತುಳುಟು ಬಾರಿ ಪೊರ್ಲಗಂಟದೊಂಜಿ ಪಾತೆರೊಂಡು ದಾದಾಂದು ಕೇಂಡ ತುವೋಡು ಏಪಲ ಬಲ್ಪು ತೋಜಾವಡ್ ಏಪಲ ಬಲ್ಪು ತುವೋಡು ಏಪಲ ಬಲ್ಪು ತೋಜಾವಡ್ ಏಪಲ ಬಲ್ಪು ತೂದು ತೋಜಾದ ತಾನಾವೋಡುಗೆ ಬಲ್ಪು ಊರುಗಳ ಬಲ್ಪಾಲ ಇಲ್ಲುಗಳ ಬಲ್ಪಾಲ ಅರ್ಲುನ ಬಲ್ಪುಗಳ ಈ ಬಲ್ಪಾಲ ಪನ್ಪುನ ಪಾತೆರದ ಅಂಚ ಅರ್ಲಾಯನಂಚುತ್ತಿನ ಸಿರಿ ತುಡರು ಪೂನೆದ ಸಮಕ್ಷ ತುಳುವೆರೆಗೆ ಮಾತಿರಗ್ಲ ಗೇನದ ತುಡರಾವಡ್ ಎಡ್ಡೆಪ್ಪುದ ತುಡರಾವಡ್ ಐಸಿರದ ತುಡರಾವಡ್ ಒಗ್ಗಟ್ಟದ ತುಡರಾವಡ್ ಪಣದ ದೇವರಡ ಪ್ರಾರ್ಥನೆ ಮಲ್ತೊಂದು ತುಡಾರಣ ಅರ್ಲಾ ಒಂದುಲ್ಲ. ನಡೆ ದುಂಬುಡ್ದಿಂಚಿ ನಮ್ಮ ತೂತಿನ ನಾಟಕದ ಮಾಮಲ್ಲ ಕಲಾವಿದೆ ಅಂಚನಿತ್ತ ಚಲನಚಿತ್ರ ನಟೆ ಮಾತೆರಡ್ಲ ಒಂಜಿ ನಂಬರ್ಡ್ ಕಾಮಿಡಿ ಆ್ಯಕ್ಟಿಂಗ್ ಅವಾರ್ಡ್ ಬುಲ್ಪುನ ಆ್ಯಕ್ಟಿಂಗ್ ಅವಾರ್ಡ್ ಹತ್ರ ನಲ್ಪುನ ಆ್ಯಕ್ಟಿಂಗ್ ಅವಾರ್ಡ್ ಮಾತೈಕಲ ಸರಿ ಸಾಟಿ ತೋಜಪದ್ಗೊರ್ನ ಆನಂದ್ ಬೋಳರು ಇನಿ ಬೈದಿನ ನಮಕ್ ಬಾರಿ ಮಲ್ಲ ಖುಷಿತ್ತ ವಿಷಯ ಅಂಚನೆ ನಮ್ಮ ತುಳುನಾಡಿಗೆ ಹೆಮ್ಮೆ ಅಂದದ ಪಣ್ಪಿಲಕ್ಕನೆ ಥಾಣೆದ ಮೇಯರ್ ಮೀನಾಕ್ಷಿ ಶಿಂದೆ ಪೂಜಾರಿ ಮೇಯರ್ ನೆಡ್ದು ಮೆಂಕುಲು ಸಿಲ್ವರ್ ಜುಬ್ಲಿದ ಕಾರ್ಯಕ್ರಮಗಳಲ್ಲೆತ್ತಿತ್ತ ಅಂಚನೆ ಇನಿಲೆತ್ತಿನ ನಮ್ಮ ತುಳು ಬಾಂಧವ್ಯರನ್ನ ಮಿತ್ತು ಈತೊಂಜಿ ಮೋಕೆದಿದ್ದು ಭಾರಿ ಖುಷಿಟ್ಟು ಬಾಂಬೆ ಹಿಡಿದು ಬಲ್ತೊಂದು ಬರ್ಪೇರು ಲೆತ್ತಿನಾಥ್ ಸರ್ತಿಲ್ಲ ಯಾನು ಎನ್ನ ಸಮಾಜ ಒಂಜಿ ಸಂಘ ಸಂಸ್ಥೆಯನ್ನು ಕಟ್ಟೊಂದಿಜ್ಜಿ ಯಾನೊಂಜಿ ಎನ್ನ ಸಮಾಜಗೂ ದೇವಸ್ಥಾನವನ್ನು ಕಟ್ಟೊಂದುಲ್ಲೆ ಒಂದು ಎನ್ನ ಸಮಾಜಗೂ ಮಾತ್ರ ಅತ್ತು ಮಾತ ತುಳುವೆರೆಗೆ ಹತ್ರ ಅದೆಲ್ಲ ಕಟ್ಟೊಂದುಲ್ಲೆ ಅಂತ ಪಣ್ಣದು ಮಾಮಲ್ಲ ವಿಷಯಗಳು ಪಣ್ತೇರು ಅಂಚನೆ ಯಾಪ ಆರು ಈ ಸಂಘನು ದೇವಸ್ಥಾನ ಕಟ್ಟೊಂದುಲ್ಲೆ ಸಮಾಜಗ ಹತ್ರ ಮಾತೆರೆಗೆ ಹತ್ರ ಅಂತ ಪಣ್ತೇರ ಅಂಚನೆ ಆ ಧರ್ಮಸ್ಥಳದ ಅಣ್ಣಪ್ಪ ದೇವರೇ ಬತ್ತದು ಧರ್ಮಸ್ಥಳದ ಕಾವಂಜರೇ ಬತ್ತದು ಒಂದು ಬಿಲ್ಡಿಂಗನ್ನು ಕಟ್ಟಡವನ್ನು ಉದ್ಘಾಟನೆ ಮಲ್ತು ಕೊರ್ತೇರು ಅಂಚ ಅದು ನಮ್ಮ ತುಳುವೆರೆಗೆ ಮಾತೆರೆಗ್ಲ ಒಂದೊಂದು ಬೋಡಿತ್ತಿನ ವ್ಯವಸ್ಥೆ ಆತಂಡು ಆ ದೇವರನ್ನ ಆಶೀರ್ವಾದ ಪಂಡ್ರೆ ಯಾನು ಒತ್ತುದು ಬಣ್ಣದಿಲ್ಲ ಆ ವಿಷಯದ ದಾಯಿಂದ ಮಂಡ ಆರೊಂಜಿ ವ್ಯಕ್ತಿ ಅತ್ತು ಶಕ್ತಿ ನಮ್ಮ ಮಾತ ತುಳುವೆರೆಗೊಂಜಿ ಫಲ ಇತ್ಲಕ ಕೊಡುಗೈ ದಾನಿ ಆದುಲ್ಲೇರು ಪ್ರತಿಯೊಂದು ವಿಷಯಡ್ಲ ಶೈಕ್ಷಣಿಕ ಧಾರ್ಮಿಕ ವಾ ಒಂಜಿ ವಿಷಯಡ್ಲ ಆರ್ಥಿಕವಾದ ವಾ ಒಂಜಿ ವಿಷಯಡ್ಲ ಮಾತೆರೆಗ್ಲ ಕೈ ಕೂಡ್ದು ಬರೊಂದುಲ್ಲೇರು ಅಂಚನೆ ರಡ್ಡ ಬಂಡ ಸೂರ್ಯ ಪೂಜಾರ್ಲು ಇನಿತ್ತ ಅಧ್ಯಕ್ಷರು ಸೂರ್ಯ ಪೂಜಾರ್ಲು ಇನಿಕ್ ಪೂನೋಡೊಂಜಿ ಆವಂದಿನ ಅಂಚಿನ ಕೆಲಸವನ್ನು ಮಲ್ತು ತೋಜಪ್ಪಯ್ಯರು ಯಾನು ಮೂಲು ಜಡ್ಜ್ ಬೈದೇನಿ ಒಂಜಿ ರುದ್ರ ಎಂಟರ್ಟೈನ್ಮೆಂಟ್ ಬೊಕ್ಕ ನಮ್ಮ ಸೂರ್ಯ ಪೂಜಾರಿ ಆ್ಯಸ್ ಅನ್ ಆರ್ಗನೈಸರ್ ಎಂಕ್ಲೆಗೆ ಒಂಜೊಂಜಿ ಅವಕಾಶ ಕೊಡ್ತೇರು ಪೂರಾ ಕಂಟೆಸ್ಟೆಂಟ್ ನಕ್ಲೇನು ಜಡ್ಜ್ ಮನ್ಪೆರೆ. ಐ ವಿಶ್ ಆಲ್ ದ ಬೆಸ್ಟ್ ಫಾರ್ ಆಲ್ ದ ಕಂಟೆಸ್ಟೆಂಟ್ಸ್ ಆ್ಯಂಡ್ ಮೇ ದ ಬೆಸ್ಟ್ ಕಂಟೆಸ್ಟೆಂಟ್ ವಿನ್. ಥ್ಯಾಂಕ್ ಯು. ಪೂರ ಬಜಾರ್ಲು ಒಂಜಿ ಯಂಗ್ ಸ್ಟಾರ್ ಬಿಸ್ನೆಸ್ ಮ್ಯಾನ್ ಒಟ್ಟಿಗೂ ಒಂಜಿ ಯುವ ಪ್ರತಿಭೆಲೆಗ್ ಅವಕಾಶ ಕೊರ್ದು ಹೊಸತ್ತು ಒಂಜಿ ವೇದಿಕೆ ನಿರ್ಮಾಣ ಮಲ್ದಿರು ಮಸ್ತ್ ಖುಷಿತ್ತ ವಿಷಯ. ಎಂಕ್ಲಿಡ್ ಆಯ್ನತ್ ಏತ್ ಸಪೋರ್ಟ್ ಮಲ್ತೊಂದುಲ್ಲ ಎಫರ್ಟ್ ಪಾಡ್ದು ದಯಪನ್ನ ಕಾರಣ ಒಂಜಿ ಫಸ್ಟ್ ಇವೆಂಟ್ ನೆಡ್ದು ಮಸ್ತ್ ಇವೆಂಟ್ ಮಲ್ತಿತ್ತೇರು. ಬಟ್ ಆ ಲೈವ್ ಅತ್ತು ಫೇಸ್ಬುಕ್ ಪೇಜಿಡ್ ಅಂಚ ಪ್ರೈಸ್ ಪೂರ ಕೊರೊಂದಿತ್ತೇರು. ಅಂಚ ಈ ಸರ್ತಿ ಒಂಜಿ ಫಸ್ಟ್ ಯಾರು ಸ್ಟೆಪ್ ದಿಪ್ಪನಾಗ ಎಂಗಡಲ್ಲಿ ಒಂಜಿ ಕೇಂದಿರ ಅವಕಾಶ ಎಂಕ್ಲು ಎಂಚ ಮಲ್ಪೊಲಿ ವಾ ರೀತಿ ಮಲ್ಪೊಲಿಂದು ಏಕತ್ರ ಎಂಕ್ಲು ಸಪೋರ್ಟ್ ಮಲ್ದ ಅವ್ರನ್ನ ಇನ್ ಫ್ಯೂಚರ್ಗೆ ನಮ್ಮ ತುಳುವೆರೆ ತಂಡ ಬೊಕ್ಕ ಅವ್ರಿಗೆ ಸಪೋರ್ಟ್ ಮಲ್ತೊಂದಿಪ್ಪನ ಪ್ರತಿಯೊಂಜಿ ಊರುಡ್ದು ಬತ್ತಿನ ಬಾಂಬೆಡ್ ಅವ್ರನ್ನ ಟೀಮ್ ವರ್ಕ್ ಪೂರೈಕ್ಲೆಗ್ಲ ಆಲ್ ದಿ ಬೆಸ್ಟ್ ಬೊಕ್ಕ ಸೂರ್ಯನಗಲ ಆಲ್ ದಿ ಬೆಸ್ಟ್. ಇನಿಕ್ ಪೂನೋಡು ಒಂಜಿ ಈತ ಮಲ್ಲ ಮಟ್ಟಡು ಒಂಜಿ ಫ್ಯಾಷನ್ ಶೋ ಪಂಡ ಖಂಡಿತವು ಇನಿ ಮುಟ್ಟ ಪೂನೋಡು ಆತಜಿ ಅವೇನಾರು ಇನ್ನು ಮಲ್ಪಾದು ತೋಜಪ್ಪಯ್ಯರು ಅಂಚನೆ ಆರ್ನ ಬೆರಿ ಸಹಾಯ ಕೊರ್ದು ಅಜಿತ್ ಶೆಟ್ರು ಉಪಾಧ್ಯಕ್ಷರು ಆರ್ಲ ಅಂಡ ಇನಿತ್ತ ಶೋ ಈತ್ ಪೊರ್ಲಾದ ಅಚ್ಚುಕಟ್ಟಾದ ಈತ ಲಾಯ್ಕ ಆವಡುಂದ ಅಂಡ ಐಕೋರಿ ಮೇಯ್ನ್ ರುವಾರಿಲ್ಲೇರು ಎಡಮ್ಮ ದಿನೋಡು ದಿಂಚಿ ಪೂನೋಡು ಆಗಲ್ನ ಒಟ್ಟು ಇತ್ತದು ಆರ್ನ ಪೂದಾರ ಗೊತ್ತಾ ಅಂತಿನ ನಮ್ಮ ತುಳುವೆರಿಯರ್ಲೆಜ್ಜಿ ಸಾನ್ನಿದ್ದು ಪೂಜಾರ್ಲು ವಿಶ್ವನಾಥನ್ನೇ ಬನ್ಲೆಕ್ಕನೆ ಬೋಲಾರ್ಲು ಉಳ್ಳೇರು ಪಂಡ ಬೋಲಾರು ಅವು ದಾದಾಂದು ಮನ್ಪಿನೇನೆ ಯಾನು ಸಂತೋಷ್ ಶೆಟ್ರಾಡು ವಿಶ್ವನಾಥ್ ಶೆಟ್ರಾಡು ನಿಗಲೇದಲ್ಲ ಪನೊಂದುಜ್ಜಿ ಅವು ಒಂಜಿ ಅದ್ಭುತವಾಯಿನಂಚಿನ ಶಕ್ತಿ ನಮ್ಮ ತುಳುನಾಡು ಪುಡುದುಂಡು ಅವು ನಮ್ಮನ್ನು ಮಾತ ಟೆನ್ಷನ್ ಹಿಡಿದು ದೂರದೀಪಿನಂಚಿನ ಒಂಜಿ ವಸ್ತು ಬರಿಟ್ಟುಂಡು ಅರ್ನ ಗಮ್ಮತ್ತಡು ಪನ್ಪುಂಡ ಯಾನು ಇರೆನ್ನ ಮೂಲು ಎತ್ಕೊಂಡು ಈ ಕಾರ್ಯಕ್ರಮದ ಕುಡೋರಿ
ನೆಕ್ತ ಕಾರ್ಯಕ್ರಮದ ನಿರೂಪಕ್ಕೆ ಎತ್ತೋ ಸಮಯದಿಂಚಿ ಎಂಕಲಾರ ಕೆಲವು ದಿನದಿಂಚಿ ಫೋನ್ ಮಲ್ತೇವೆ ದಾದನ ಎಂಕರೆಗೆ ತಿಕ್ಕರಾಜಿ ನಮ್ಮ ಸೂರ್ಯ ಮೇರೆಗೆ ಪೂಜಾರ್ಲೆಗೆ ಎಂಕಾರನ ಆ್ಯಕ್ಚುಲಿ ಗುರ್ತಲೆ ಹೆಜ್ಜಿ ಅಂಡ ಫೋಂಡು 2-3 ಸಾರಿ ಬಂದಿತ್ತೀರಿ ಇರ್ನ ಒಂಜಿ ಇಂಟ್ರಿ ಓಡು ನಾನು ಬಂಡೆ ಆನೆ ಇರ್ನೊಟ್ಟು ಗುರ್ಲೆ ಕಾರ್ಯಕ್ರಮ ದುಂಪಲೆ ನೆರ್ ದುಮ್ಮಲ ಆನೆ ಒಂದಿನ ಒಂದೇ ಕಾರ್ಯಕ್ರಮವನ್ನು ಮುಲು ಮಲ್ದೇರು ಎನ್ನ ತಾಕತ್ತದ ಅನುಭವ ನಮ್ಮ ಏತ್ ಸಪೋರ್ಟ್ ಆಪಣ ಅದು ಸಪೋರ್ಟ್ ಆನಿಲ ಮಲ್ದ ಇನಿಕಲ ನಮ್ಮ ಮಲ್ತೊಂದುಲ್ಲ ಅಂಚನಾರ ಮಾತ ಸಮಸ್ತ ಈರ್ನೊಟ್ಟು ಗುಪ್ಪುನ ಈರ್ನ ಟೀಮುಗನ್ನ ಯಾನಿಗೆ ಪೊರ್ತುಡು ಎದ್ಕೊಂಡು ಅಭಿನಂದನೆ ಮಲ್ತೊಂದು ಐತೊಟ್ಟಿಗೂ ಎನ್ನ ಆತ್ಮೀಯ ಮಿತ್ರರ ನಂಚಿನ ವಿಶ್ವನಾಥ್ ಅನ್ನೆಲ್ಲರು ವಿಶ್ವನಾಥ್ ಪೂಜಾರ್ಲು ಈ ಬಿಲ್ಲವ ಸಮಾಜ ಉಡುಪುಡು ಅತ್ತು ತುಳುನಾಡದ ನಮ್ಮ ಸಮಾಜ ಉಡುಪುಡು ಒಂಜಿ ಸ್ಫೂರ್ತಿದಾಯಕವಾಯಿನಂಚಿನ ವ್ಯಕ್ತಿ ಮಹತ್ವ ಅಂಚಿನ ನಿಸ್ವಾರ್ಥವಾಯಿನಂಚಿನ ಆರ್ನ ಸೇವೆ ಪಾತೆರ ಅತ್ತು ಓಲ್ಲ ಎರೆಗಲ ಅರೆದ ಏನೇನು ಆಪಣ ಅದು ಸಹಾಯ ಮಲ್ಪನಂಚಿನ मल्ला ಒಂಜಿ शक्ती सन्मान्य व्यासपीठ आणि समोर बसलेल्या सर्वांना माझा नमस्कार. खरं तर खूप आनंद होतो की आपल्याच समाज बांधवांनी अशा प्रकारचं एक कार्यक्रमाचं आयोजन या पुणे शहरामध्ये केलेलं आहे. आणि खरंच हा फॅशन शो मला असं वाटतं की सनीजचे बरेच कार्यक्रम मी बघितलेले आहेत आणि त्याच्यामुळे त्याने इथे केलेला हा पण उत्कृष्टच कार्यक्रम असेल. कारण आपण दिलेली दाद आणि आत्ताच मंचावरती ज्यांनी भाषण केलं त्यांनी खूप स्तुती केलेली आणि त्याच्यामुळे मला असं वाटतं की हा एक आगळा वेगळा कार्यक्रम इथे होतो आहे. आणि आपल्या समाज बांधवांना एकत्र करून अशा प्रकारचा कार्यक्रम करणं म्हणजे ही पण खूप मोठी गोष्ट आहे आणि ते पण महाराष्ट्रात. कारण सगळे दक्षिण भारतीय लोक इथे प्रत्येकाची जन्मभूमी नसली तरी कर्मभूमी आणि कामानिमित्त आलेली लोक आपल्या समाजाला घेऊन एखादा कार्यक्रम करतायत. आणि think ನಿಜವಾದ ಹಿಂಗೆ ಫೋನ್ ಮಲ್ಪನಕಾಂಡು ಎಲ್ಲ ಒಂಜಿ ಪೂರ್ಣೋಡು ಕಾರ್ಯಕ್ರಮ ಉಂಡು ಬರ್ಪರಾನ್ ಏನ ನಾಟಕ ಆಟ ಅತ್ತನ ಶೂಟಿಂಗ್ ಇತ್ತಿನಿಂದ ಆಂಡ ಖಂಡಿತ ಏನು ಬರ್ಪೆ ಅಂದು ಬಂತುವೆ ಏನು ಕಾರ್ಯಕ್ರಮ ಎಂಚಿನ ಅಂದ್ಕಂಡು ಫ್ಯಾಷನ್ ಶೋಕು ಎಂಚಿನಿ ಅಂಚ ತೀರ್ನ ಅವಳು ಫ್ಯಾನ್ಸ್ ಕಂಡಬಟ್ಟೆ ಉಳ್ಳೇರು ಇರ್ಬರೋಡು ಅವು ಬಂಡ ಬತ್ತನ್ನಲ್ಲ ಅವು ಬತ್ತಿಜಿನಲ್ಲ ఉందా ಅತ್ತು ಬರೋಡು ఉందేనా ಹೆಂಚಿನಂದ ಇಂಕ ಕನ್ಫ್ಯೂಷನ್ ಅಂಡೆ ಅಂಚಾನ ಪಿರ ಅಕ್ಲೇ ಫೋನ್ ಮಲ್ತಿ ಯಾನು ಪಿರ ಕೇನ್ನಿ ಅವು ಎಲ್ಲಂಜಿ ಕಾರ್ಯಕ್ರಮ ಎಂಚಿನಿ ಅವು ಫ್ಯಾಷನ್ ಶೋ ಎಂಕಲ ಡೌಟಾನ್ ಯಾನ್ಲ ಪೋದು ಏಸ ಪಾಡ್ರೆ ತಿಕ್ಕುವ ದಯಪಂಡ ಎಂಕು ಊಳ ಶೂಟ್ ಆಪುನ ಇಟ್ಟು ಏಸ ಇಜ್ಜಾನ್ ಏನೇ ಕಡೆ ಕೆಲವು ಏಸ ತುಯ್ಯೆ ಆಯ್ತಪ್ಪ ಅಂತ ಕೆಲವು ಎಲು ಗಟ್ಟಿ ಉಂಡು ನೆಟ್ಟು ಎಲು ದಾಲ ಗಟ್ಟಿಚ್ಚಿ ಆಂಡ ಫ್ಯಾಷನ್ ಶೋ ಕಾರ್ಯಕ್ರಮಗೂ ಬತ್ತಿ ಬಕ್ಕ ಎಂಕ ಖುಷಿ ಆಂಡು ಇಂಚಿನ ಕಾರ್ಯಕ್ರಮಕ್ಕೆ ಎಂಕಲ್ಲ ಬರೋಡು ಎಂಕಲ್ಲ ತೆರೆಯೋನ ಎತ್ತೋ ವಿಷಯಲು ಒಪ್ಪುವ ಎಂಕಲೊಂಜಿ ಪ್ರಪಂಚ ಒಪ್ಪುಂಡು ಐಟೆ ಒಪ್ಪುವ ಆಂಡ ಎಂಕಲ್ ತೆರೆಯೊಂದಿನ ಪ್ರಪಂಚ ಒಂದು ಕೆಂಡ ಯಾನು ಪನ್ಪುನಿಂದ ಆಂಡ ಫ್ಯಾಷನ್ ಶೋ ಒಂದು ಬಂಡ ನರಮಾಣಿ ಅದು ಪುಟ್ಟುದು ನರಮಾಣಿ ಯಾಪ ಮುಟ್ಟ ಸೈಪೇನ ಅವು ಫ್ಯಾಷನ್ ಶೋ. ಸೂರಜ್ ಬೊಕ್ಕ ರಕ್ಷಿತ್ ಅಂಚನ್ ನಮ್ಮ ತುಳುವೇರೆ ಕಾರ್ಯಕ್ರಮದ ಮಿತ್ತ ಮೋಕೆದಿದ್ದು ದೂರದ ಬೊಂಬ ಹಿಡ್ದು ಎಡೆಮುಟ್ಟ ಬತ್ತದ ಎಡ್ಡೆ ರೀತಿದ ಸಹಕರಣ ಸೂರ್ಯ ಪೂಜಾರ್ನೊಟ್ಟಿಗೆ ಕೊಡ್ತು ನಂಚುತ್ತಿನ 2 ಜನ ಲತ್ತು ಪ್ರಾಯದ ಜವಣೇರು ಒಂಜಿ ಮಲ್ಲ ತಾಟಿ ನಕ್ಲೆಲ್ಲ ಕೊರಡು ಪಂದ್ ವಿನಂತಿ ಮಲ್ತೊಂದುಲ್ಲ. ಮೇನ್ನ ಲೆಕ್ಕನೇ ಎನ್ನಲ ಪರಿಸ್ಥಿತಿ ಉಂಡು ಅಂಜನ ತುಳು ನಮ್ಮ ಪಾತೆರೋಡು ತುಳು ನಮ್ಮ ಸಂಸ್ಕಾರ ತುಳು ನಮ್ಮ ಪೂರ ವಿಷಯ ಪಾತ್ರ ಮಾತ್ರ ಇಂಕಲೆ ಭಾಷಣ ಮಲ್ಪೋಣ ಇಂಚ ಪಾತ್ರಲ್ಲಿ ಮಾತ್ರ ಭಾಷಣ मलपवंड ಒಂದು प्रॉब्लेम आपण सन्माननीय व्यासपीठ आणि माझे सगळे समाज बांधव खरं तर फॅशन शोच्या निमित्ताने आपण सर्व एकत्र आलेलो आहोत. कारण आपले विविध कार्यक्रम होतात पण मला वाटतं बऱ्याच वर्षानंतर फॅशन शो सारखा कार्यक्रम आपल्याला बघायला भेटला. आपल्यामध्ये विविध प्रकारचे गुण असतात आणि त्यामध्ये एक फॅशन एक वेगळा एक शो असतो त्याच्यामध्ये आपल्याला शरीर आपल्यामधले कलागुण दाखवायची ही संधी भेटते. ಕಣ್ಣು ಬಾಯಿ ಬಿಡ್ದು ತೂತೆ ಐಶ್ವರ್ಯ ಈ ಬನ್ನಗಂತವಾರೆ ನಮ್ಮ ಊರ್ದಲ್ಲಿ ಬತ್ತಲೊಂದು ಭಾರಿ ಖುಷಿ ಅಂಡು ಬಾಂಬೆಡ್ ಸಾನಿದು ಒಂಜಿ ಪ್ರೋಗ್ರಾಮ್ ಅಂತೆ ಅಪಗೆಲ್ಲ ಏನೆಲ್ಲ ಎತ್ತಿತ್ತೆ ಅಪಗೆಲ್ಲ ಎಂಕ ಖುಷಿ ಅಂಡು ಇಂಚ ಲೈಟಿಂಗ್ಸ್ ಇಂಚ ಪೊಣ್ಣುಲು ಅಂಚಿ ಇಂಚಿ ಪಾಸ್ ಆಪಿನ ಆಣುಲು ಅಂಚಿ ಇಂಚಿ ಪೋನಾಗ ಅವಲ ಖುಷಿ ಅಂಡು ಇತ್ತೆ ತೂನಾಗ ಪೂನೆ ಎಡೆ ಎತ್ತುಂಡು ಬೊಕೆಲ್ಲ ಖುಷಿ ಅಂಡು ಅರೆ ಇಂಚಿನ ಕಾರ್ಯಕ್ರಮ ನಮ್ಮ ಅಲ್ಪ ಮಲ್ತೊಂದುಲ್ಲಾರ ನಿಗಲು ಐಕೋಸ್ಕರ ಭಾಷೆ ಖುಷಿ ಒಂದುಂಡು ಇನ್ನು ತುಯ್ಯ ನಮ್ಮ ಜೋಕುಲು ಎಂಚ ಐಕೋಸ್ಕರ ಏತ್ ಬಂಗ ಬತ್ತೀರು ಈತಿತ್ತು ಮಲ್ಲ ಕುಟ್ಟಿ ಮುಟ್ಟು ಪಾಡ್ದು ಆತು ಪೊರ್ತು ಉಂತೊಡ್ಡ ಆ ಜೋಕುಲಿಗೆ ಏತ್ ಬಂಗ ಆದಿಪ್ಪು ಬಹುಶಃ ಒಂಜಿ 2 ತಿಂಗೊಲಡ್ ದಿಂಚ ಆ ಜೋಕುಲು ಬಂಗ ಬರೊಂದುಲ್ಲೇರು ಆಣುಲು ಎಕ್ಸಸೈಸ್ ಮಲ್ತೊಂದು ಬಾಡಿ ಬಿಲ್ಡ್ ಮಲ್ಪುನು
ಅಂಚನೆ ಮಾತ ವೇದಿಕೆಡತಿನ ಗಣ್ಯರು ಜೊತೆಯಾದ ಮಾನದಿಗನ ಸಲ್ಲಿಕೆ ಮನ್ಪಡು ಬಂದಕ್ಕೆ ಏನೊಂದಿಲ್ಲ ವೇದಿಕೆಡತಿನ ಚಿತ್ತಿನ ಮಾತ ಗಣ್ಯರು ಸಂತೋಷ್ ಕುಮಾರ್ ಶೆಟ್ಟರ್ನ ಸಹಿತವಾದ ಶ್ರೀಯುತ ವಿಶ್ವನಾಥ್ ಪೂಜಾರ್ಲು ಮಾತೆರ್ಲ ಜೊತೆಯಾದ ಸೂರ್ಯ ಪೂಜಾರಿ ಕಾರ್ಕಳ ಮೇರೆಗೆ ಮಾನದಿನ ಸಂದಾಯತ ಮನ್ಪಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಗೊರಪ ನಾಯಕ ಚಾದ್ ಆ ಸೂರ್ಯ ಅಂದು ಪನ್ಪನ ಅಂಚಿತ್ತಿನ ಪುದರ್ದ ഒരു ವ್ಯಕ್ತಿ ನಮ್ಮ ವೇದಿಕೆಡ ಸನ್ಮಾನ ಸ್ವೀಕಾರ ಮಲ್ತೊಂದಿಲ್ಲೇರು ನನ್ನ ದುಂಬುಗೆ ಮಸ್ತ್ ಜನ ಪ್ರತಿಭೆಗೆ ಸೂರ್ಯ ಆ್ಯಪಿ ಲೆಕ್ಕ ಇರಗೆ ದೇವರ ಅನುಗ್ರಹನ ಕೊರಡು ಬೇತೆ ಬೇತೆ ರೀತಿದ ಕಾರ್ಯಕ್ರಮನ ನಿತ್ಯ ನಿರಂತರ ಪನ್ಪನ ನೆಲೆಟೀರ ಮನ್ಪ ಒಂದು ಬರ್ಪಿಲೆ ಕಾವಡ ಪನ್ಪನ ಅಂಚಿತ್ತಿನ ಆಶಯನ ದುಂಬುದಿ ಬಂದು ಬೊಂಬಾಯ್ದ ಬುರುಡು ಮಸ್ತ್ ಬೊಗಾಡ್ತೇನ ಪಡೆಯನ ಶ್ರೀಯುತ ಸ್ವೀಕಾರ ಮಲ್ತನ ಅಂಚಿತ್ತಿನರಿಗೆ ಆತ್ಮೀಯವಾಯನ ಅಂಚಿತ್ತಿನ ಧನ್ಯವಾದ ಸೊಲ್ಮೆಲು ತೆರತಗ್ಗಾವ ಹರೀಶ್ ಕೋಟ್ಯಾನ್ ಪಡುಯಿನ ಕಮಲ ಕಲಾ ವೇದಿಕೆ ಅಂಚನೆ ನಾಮಾಂಕಿತ ಪುರೋಹಿತೆರ ಪಂಡ ಜ್ಯೋತಿಷರಾದುಪ್ಪನ ಅಂಚಿತ್ತಿನ ಶಂಕರ್ ಗುರುಭಟ್ ಬೊಕ್ಕ ಗುರುಶಂಕರ್ ಭಟ್ ರಡ್ಜನ್ಲ ವೇದಿಕೆ ಬರುಡು ಅಂಚೆ ನನ್ನ ದುಂಬುಗು ಶಂಕರ್ ಗುರುಭಟ್ ಬೊಕ್ಕ ಗುರುಶಂಕರ್ ಭಟ್ ಮೆಕಲ ದುಂಬರುಡು ವೇದಿಕೆಡ ಮನದಿಗೆನ ಸ್ವೀಕಾರ ಮನ್ಕೊಡು ಶಂಕರ್ ಗುರುಭಟ್ ಬೊಕ್ಕ ಗುರುಶಂಕರ್ ಭಟ್ ನಿಕಲ ಆಶೀರ್ವಾದ ಎಂಕಲ ಮೆತ್ತಲೆ ಇಪ್ಪಡು ಅಂಚನೆ ಇಲ್ಲೇ ಗೌರವನ ಇರ್ಲ ಸ್ವೀಕಾರ ಮನ್ಪಡು ಬಂದು ವಿನಂತಿ ಮಲ್ತೊಂದಲ್ಲ ರಾಜೇಶ್ ಯಜಮಾಡಿ ದೈವದೇರಿನ ದುಂಬುದಿ ಒಂದು ಬೊಕ ನಮ್ಮ ಶ್ರೀ ನಾರಾಯಣ ಗುರುನ ಸ್ತುತಿನ ಸುಗಿತೊಂದು ಬೊಕ ನನ್ನ ಈತ ಎಲ್ಲಿಡ್ದು ಮಲ್ಲ ಮಲ್ತಿನ ಪಪ್ಪ ಅಮ್ಮನ ಸುಗಿತೊಂದು ಬೊಕ ನಮ್ಮ ಸೇರ್ದಿನ ಸ್ಟೇಜಿನ ಮೆತ್ತೆತ್ತಿನ ಜೇತಿನ ಮಾತಾ ಗಣ್ಯರಿನ ಸುಗಿತೊಂದು ಯಾನು ಪನ್ಪಿನ ಬಣ್ಣಗ ಯಾನು ಫೇಸು ಕೂಡ ಒಂಜಿ ಕಿಂಜಿ ಕಿಂಜ ಒಂಜಿ ಪ್ರೋಗ್ರಾಮ್ಲಿ ಮಲ್ತೊಂತಿನ ಆನ್ಲೈನ್ ಕಾಂಟೆಸ್ಟ್ ಮಲ್ತೊಂತಿನ ಜನ ಯಾನು ಒಂಜಿ ಏನ ಒಂಜಿ ರಂಗೋಲಿ ಕಾಂಟೆಸ್ಟಾ ಡ್ಯಾನ್ಸ್ ಕಾಂಟೆಸ್ಟಾ ಆನ್ಲೈನ್ ಕಾಂಟೆಸ್ಟ್ ಮಲ್ತೊಂತಿನ ಕಿಂಜಿ ಕಿಂಜ ಪ್ರೋಗ್ರಾಮ್ಲು ಅಂಚೆ ಅದು ಪುನಗ ನಮಕ್ ನಮ್ಮ ಸಾನಿದ್ ಪೂಜಾರ್ಲನ ಒಂಜಿ ಇಂಚಿನ ಗುರ್ತಾಂಡ್ ಫೇಸು ಕೂಡ ಗುರ್ತಾದ ಇಂಚ ದೋಸ್ತಿಕಾತೆ ಆತು ಇಂಚಿನ ಯಾರು ಪಂಡಿರು ಈರು ಕಿಂಜಿ ಕಿಂಜ ಪ್ರೋಗ್ರಾಮ್ ಮಲ್ತೊಂದುಲ್ಲಾರು ಆಂಡಲ ಎಡ್ಡ ರೈಸೊಂದುಂಡು ಆಂಡ ಈರು ಒಂಜಿ ದಿನ ಸ್ಟೇಜ್ ಪ್ರೋಗ್ರಾಮ್ ಮಲ್ಪೋಡು ಬಂದ ಒಂಜಿ ಪಂಡಿರು ಅಂಚೆ ಅದು ಎಂಕಲ ಒಂಜಿ ಮನಸ್ಸಿಗೆ ಪುಟ್ಟುಂಡು ಸ್ಟೇಜ್ ಪ್ರೋಗ್ರಾಮ್ಲ ಮಲ್ಪುಗಾತ ಒಂಜಿ ಮಾತಿರಲ್ಲ ಒಂಜಿ ಸಜೆಷನ್ ಕೇಂಡೆ ನಮ್ಮ ಬಿಲ್ಲವ ಸಂಘದ ವಿಶ್ವನಾಥ್ ಪೂಜಾರ್ಲ ಕಡ್ತಲ ಮೆರಳ ಬೊಕ ಮೋಹನ್ ಅಣ್ಣಾಡು ಬೊಕ ನಮ್ಮ ಪ್ರಭಾಕರ್ ಬೆಲ್ವಾಯ್ ಮೊಕಳ ಮಾತರ ಒಂಜಿ ಸಜೆಷನ್ಗೆ ತೊಂಡೆ ಈ ನಮ್ಮ ಒಂಜಿ ಇಂಚೆ ಇಂಚೆ ಮಲ್ಪುಲೆ ಅದಾದ ಕತೆ ಒಂದು ಐಕೆ ಆಗುಲ್ ಪಂಡೇರೆ ಮಲ್ಪುಲೆ ಎಂಕುಲ್ ಇರ್ನ ಬೆರಿ ಸಹಾಯದ ಎಂಕುಲು ಖಂಡಿತವಲ್ಲ ಇರು ದುಂಬೋಲೆ ಬಣ್ಣ ಅಂಚಾದ ಅಗಲ ಪೂರಗಲ ಸಹಾಯಡೋಸ್ಕರ ಯಾನು ಇನಿ ಕಾನಾಗ ಈ ಸ್ಟೇಜ್ ಇರುವಂಥದ್ದು ಈತ ಮಲ್ಲ ಪ್ರೋಗ್ರಾಮ್ ಮಲ್ಪರ ಸಾಧ್ಯ ಅಣ್ಣ ಅಂಚಾದ ಇನಿ ಸೇರಿದಿನ ಅಂಚಿತನ ದೀಪಾರಾಯ್ ಮೇಡಮ್ ಬೊಕ್ಕ ನಮ್ಮ ನೂತನಕ್ಕ ಬೊಕ್ಕ ಶ್ರೀಧರ್ ಪೂಜಾರಿ ಸರ್ ಬೊಕ್ಕ ನಮ್ಮ ಮೀನಾಕ್ಷಿ ಸಿಂಧೆ ಮೇಡಮ್ ಅಂಚನೆ ನಮ್ಮ ಕಾಮಿಡಿದ ಅರವಿಂದ್ ಬೋಲಾರ್ ಬೊಕ್ಕ ನಮ್ಮ ಬಂಟ್ ಸಂಘದ ಅಧ್ಯಕ್ಷರಾಯನ ಅಂಚಿತನ ಸಂತೋಷ್ ಶೆಟ್ರಿಗೆ ಉಡಲ್ದಿಂಜಿಲ ಸೊಲ್ಮೆ ಸಂದ ಒಂದಿಲ್ಲ ಅಂಚನೆ ನಮ್ಮನ ಆತ್ಮೀಯರಾಯನ ಅಂಚಿತನ ಬಿಲ್ಲವ ಸಂಘದ ಅಧ್ಯಕ್ಷರಾಯನ ಅಂಚಿತನ ವಿಶ್ವನಾಥ್ ಪೂಜಾರಿ ಕಡ್ತಲ ಮೆರೆಗಲ ಉಡಲ್ದಿಂಜಿನ ಸೊಲ್ಮೆ ಸಂದ ಒಂದಿಲ್ಲ ಬೊಕ್ಕ ನಂಗೆ ಅನಿಡಿಂಜಿ ಇದ ಮುಟ್ಟಲು ಅಂಚನೆ ಆಡಿಷನ್ ಚಾಲನೆಡಿಂಚಿ ಅಂಚನೆ ನಮಗೆ ಬೆರಿಸಾಯದ ಉಲ್ಲೇರೆ ದಾದಾನು ಸೂರ್ಯಣ್ಣ ಒಡೆಮುಟ್ಟಾಂಡು ದಾದ ಕತೆ ಮಲ್ತಾರ ಅವು ಆಂಡೆ ಉಂದಾಂಡೆ ಬಂದು ಬೆರಿ ಆರೇ ಎದುರು ಕಾಲ್ ಮಲ್ತು ಕೇಳು ಅಂಚಿನ ಒಂಜಿ ಮೋಹನ ಲಂಚನೆ ಆರು ಲಂಚನೆ ಎದಗಲ ಕಾಲ್ ಮಲ್ತು ಕೇಳೊಂದು ಉಪ್ಪೇರು ಎವಡೆ ಮುಟ್ಟಾಣನ್ನ ದಾದ ಆಂಡು ಏನ ಪ್ರೋಗ್ರಾಮ್ದು ಯಾಪ ದಾದ ಅಂಚನೆ ನಮ್ಮ ಗಿರೀಶ್ ಪೂಜಾರ್ ಲಂಚನೆ ನಮಕ್ ಬೆರಿಗೆ ಒಂಜಿ ಬೆರಿಸಾಯ ಅದು ಉಲ್ಲೇರು ಬೊಕ್ಕ ಅಜಿತ್ ಶೆಟ್ರು ಬೊಕ್ಕ ಮಾತೆರ್ಲ ನಮ್ಮ ಗಣ್ಯರು ನೆಟ್ ಹೆಚ್ಚಾದ ಮಣ್ಣಗ ಎಂಕ್ ನಮ್ಮ ಮಲ್ತಿನ ಪ್ರೋಗ್ರಾಮ್ ಇಡೀ ದುನಿಯಾಗೆ ಬೊಂಬೆ ಅಲ್ಪ ಮುಲ್ಪ ಒಂಜಿ ಸುದ್ದಿ ಅವರ ಹಂಚಿದ ಕಾರಣ ಹಂಚಿದ ಮೇಯ್ನ್ ಜನ ಪಣ್ಣ ಏರ್ ಪಣ್ಣಗ ನಮ್ಮ ಆತ್ಮೀಯರ ಹಂಚಿದ ಪ್ರಭಾಕರ್ ಬೆಲ್ವಾಯ್ ಮೇರು ಬಾರಿ ಒಂಜಿ ಎಂಕ ಹನ್ನೆರಡು ಸಪೋರ್ಟ್ ಮಲ್ತೊಂದುಲ್ಲೇರು ಫುಲ್ಲು ಯಾನ್ ಪನ್ನೊಡು ಯಾರಾದೆ ಯಾರನ್ನ ಮನಸ್ಸತ್ವರಾದೆ ನಮ್ಮನ ಒಂಜಿ ಪ್ರೋಗ್ರಾಮ್ ದಿವಸ ಎನಿ ಟೈಮ್ ಪೇಪರ್ ಬರೋದೇ ಪುಣ್ ಅವು ಆರ್ನ ಒಂಜಿ ಸಾಕಾರ ಡಸ್ಕರ ಅದು ಇಡೀ ಕೊಡಿ ಕಡೆ ಒಂಜಿ ಈ ಪಬ್ಲಿಸಿಟಿ ಅವಡ ಕಾರಣ ಅವರಂಡಗ ಪ್ರಭಾಕರ್ ಬೆಲ್ವಾಯ್ ಸರ್ ಅಂಚಾತು ಬೊಕ್ಕ ಇನ್ನಿತ ಪ್ರೋಗ್ರಾಮ್ ಈತ್ ಒಂಜಿ ಸಕ್ಸಸ್ಫುಲ್ ಆವಡ್ದು ಬಂಡ ನಮಕ್ ಬೆರಿಗೆ ಉಂತುದು ನಮ್ಮ ಉಂತುದು ಕೆಲಸ ಮಲ್ತಿನ ಜನ ಬಂಡ ಸಾನಿದ್ ಪೂಜಾರ್ಲು ಮೊನ್ನೆ ಇಂಚಿಲಂಜಿ ಹೆಂಗೆ ಗೈಡ್ ಮಲ್ತೊಂದಿಲ್ಲೇರು ಸೂರ್ಯಣ್ಣ ಅವು ಮಲ್ಪುಲೆ ಇಂಚ ಮಲ್ಪುಲೆ ಅಂಜ ಮಲ್ಪುಲೆ ಅಂಡ ಒಂಜಿ ವಾರ ದುಂಬಿ ಎಡಮ ದಿನ ದುಂಬಿ ಬೇದೆ ಬಾರಿ ಬಿಸಿ ಇತ್ತಾರೆ ಅರುಗುರುಡು ಆಂಡಲ ಅವು ಪೂರ ಪೆರಕಿದ್ದು ನಮಗೋಸ್ಕರ ಇಡೇ ಬರ್ತದೆ ಎಡಮ ದಿನ ನಮ್ಮ ಉಂತುದು ಬಣ್ಣ ಒಂದು ಮಾಡೆಲ್ ಇತ್ತನ ಒಂಜಿ ಪೂರ ಪೊಸ ಬೇರೆ ದೇ ಪಂಡ ಒಂಜಿ ಇತ್ತಿನ ಜುನ್ನ ಒಂಜಿ ಫ್ಯಾಷನ್ ಶೋ ಮಲ್ತಿನ ರಡು ಮೂಜಿ ಜೋಕುಲ ಆದುಪ್ಪಡು ಬಾಕಿದ ಪೂರ ಪೊಸತ್ತೆ ಆಗಲ ಈತ್ ಮಾತ ಎಡಮ ದಿನೊಟ್ಟು ತಯಾರಿ ಎಡಮ ದಿನ ಲಜ್ಜಿ ಒಂಜಿ ಮುಜಿನಾಲ್ ದಿನೊಟ್ಟೆ ತಯಾರಿ ಮಲ್ತದ ಮೂಲು ಈ ಸ್ಟೇಜ್ ಒಂಜಿ ಉಂತಾವನೊಂಜಿ ಆತ ಕಮ್ಮಿದ ಕೆಲಸ ಹತ್ತವು ಅಂಚಿನ ಎಡ್ಡೆ ಕೆಲಸ ಮಲ್ದೇರು ಅಂಚ ಮಾತೆರೆಗಳ ಒಂಜಿ ಸೊಲ್ಮೆ ಸನ್ಮಾನದು ನಿಗುಲು ಇಂಚನೆ ನಮಕ್ ಸಪೋರ್ಟ್ ಮಲ್ತಾರಂದಾಂಡ ಇಂಚಿನ ಕಾರ್ಯಕ್ರಮ ನನಾತ್ ನಮ್ಮ ಮಲ್ತಂ ಪೋಪ ಮನ್ಪಿನಂಚಿತ್ತನ ಒಂಜಿ ಬಲು ಭಾಷೆ ನಿಗಲೆ ಕೊರೊಂದುಲ್ಲ ಸೇರಿದಿನ ಮಾತೆರೆಗಳ ಸೊಲ್ಮೆ ಸಂದ ಒಂದು ರಡ್ಡು ಪಾತ್ರನ ಮುಗಿತು ಪಂತನ ಕಾಂಪಿಟೇಷನ್ ಮನ್ಪೋಲಿ ಪಂದು ತೋಜಾದ ಕೊಡ್ತೇನೆ ಅನ್ಸಿತ್ತಿನ ಒರಿ ಕಾರ್ಯಕ್ರಮದ ರೂವಾರಿ ಆತೆ ತಂದೆ
ರುದ್ರ ಎಂಟರ್ಟೈನ್ಮೆಂಟ್ ಪನ್ಪನ ಸಂಸ್ಥೆಯನ್ನು ಕಟ್ಟದ ನಿತ್ಯ ನಿರಂತರವಾದ ಬೇತೆ ಬೇತೆ ರೀತಿಯ ಸೌಂದರ್ಯ ಸ್ಪರ್ಧೆನ ಮುನ್ಪ ಒಂದು ಉಪ್ಪನ ಅಂಚೆತ್ತಿನ ಬರೀ ಅದ್ಭುತವಾದ ಅಂಚೆತ್ತಿನ ಸಂಘಟಕ್ಕೆ ಪನಲಿ ಐಡ್ದಲ ವಿಶೇಷವಾದ ಒಂಜಿ ಸಂಬಂಧನೆ ಉಪ್ಪಂದಿನ ಅಂಚೆತ್ತಿನ ಜಾಗ ಅಂದ ಪನಲಿ ಅವು ಒಂದು ಕೆಂಡ ಆ ದೈವ ದೇವರನ ಅನುಗ್ರಹದ ಒಟ್ಟಿಗೆ ದೈವಾರಾಧನ ಕ್ಷೇತ್ರಗಾರ ಪಾದಾರ್ಪಣೆ ಇದು ನಿತ್ಯ ನಿರಂತರವಾದ ಜೈವ ಚಾಕಿರಿ ಮನ್ಪನ ಅಂಚೆತ್ತಿನ ಬರೀ ಪೂಜಾರಿಲಾದ ಇನಿ ಬಾರಿ ಪುಗಾರ್ತೆನ ಪಡೆಯೊಂದುಲ್ಲೇರು ಆಶೀರ್ವಾದ ಮನ್ಪಡ ಪನ್ಪನ ಪಾತಿರದೊಟ್ಟಿಗೆ ವೇದಿಕೆಡೆರೆಗೆ ಮಾನದಿಗೆನ ಅಂಚನೆ ಇನ್ನಿತ ಲೇಸರ್ಡ್ ಹಿಂದಿ ಅಂಚನೆ ಇಂಗ್ಲಿಷ್ ಅಂಚನೆ ಮರಾಠಿ ನಿರೂಪಕರ ಆಯ್ನ ನಮ್ಮನೆ ಆಯ್ನ ದೀಪಕ್ ಶೆಟ್ರ್ DS ಎಂಟರ್ಟೈನ್ಮೆಂಟ್ ಅನುವಾರಿ ಆರ್ಲ ಎಂಕಲ್ನ ಸನ್ಮಾನ ಸ್ವೀಕಾರ ಮನ್ಪೋಡು ಎಂಕಲ್ನ ಮೋಕೆನ್ ಸ್ವೀಕಾರ ಮನ್ತೊಂದಿನೊಂದಕ್ಕೇನೊಂದುಲ್ಲ. ಸಿಂಧೆ ಪೂಜಾರಿ ಗೌರವನ ಸಲ್ಲಿಕೆ ಮಂತೂರು ಪಂದ್ ವಿನಂತಿ ಮಲ್ತೊಂದಿಲ್ಲ. ಬಿಲ್ಲವ ಸಂಘ ಬಿಲ್ಡಿಂಗ್ ಕಮಿಟಿದ ಅಧ್ಯಕ್ಷರು ಪುರಂದರ ಪೂಜಾರಿ ದೈದಿದೀರ್ಲ ವೇದಿಕೆ ಬರಡು ಪುರಂದರ ಮೈಕ್ ಕೊಂಡ ತುಳು ಪಾತ್ರದಲ್ಲಿ ಬರುವಂತಜ್ಜಿ ಮಾತ್ರ ಇತ್ತ ಮೈಕ್ ಕೊಂಡ ತುಳು ಅಂತ ಬಾವುಜಿ ಎಂದು అయితే సూర్య అన్నకు ఎంకుల్ థ్యాంక్ యూ పన్ప ఎంకుల్ తిక్కియా ఆర్ ఫస్ట్ ప్లానింగ్ డే పండేరు ఎంకుల్ ಇಂಚೆ ಮಲ್ಪರಿಂಡು ಏನು ಪಂಡೆ ತುಳು ಕೂಟದ ಯೂತ್ ವಿಂಗ್ದಲ್ಲಿ ಎಕ್ಕೊಡಿದ ಇನ್ನ ಹೆಲ್ಪ್ ಬೋಡು ಫೈನಾನ್ಷಿಯಲ್ ಹತ್ತು ಮ್ಯಾನ್ ಪವರ್ಡ್ ಅವು ಪೂರ ಹೆಲ್ಪ್ ಮಲ್ಪ ಎಂಕ್ಲಿನಿಗೆ ಎಂದು. ನಮಸ್ಕಾರ, ಯಾನ್ ಶಿಲ್ಪಾ ಶೆಟ್ಟಿ ಇನ್ನಿ ಜರ್ಜಾರ್ದು ಬೈದೆ ಒಂದು ಮಿಸ್ಟರ್ ಆ್ಯಂಡ್ ಮಿಸ್ ಫೇಸ್ ಆಫ್ ತುಳುನಾಡು 2019 ಫಸ್ಟ್ ಟೈಮ್ ಪುಣೆಡ ಆವೊಂದುಂಡು ಮೂಲ್ ಬೈದಿನ ಮಾತಿರ್ಲ ಮ್ಯಾಂಗ್ಳೂರ್ ಮುಂಬೈ ಪುಣೆ ಮಸ್ತ್ ಇಕ್ಕಡು ಬೈದಿರು ಒಂದನ್ನು ಆರ್ಗನೈಸ್ ಮಲ್ತಿನಾರ್ ಸೂರ್ಯ ಪೂಜಾರಿ ಎನ್ನ ಲೆಕ್ಕಡು ಮಾತಿರಿಗ್ಲ ಬೆಸ್ಟ್ ಆಫ್ ಲಕ್ ಒಂದು ಒಂಜಿ ಬೆಸ್ಟ್ ಪ್ಲಾಟ್ಫಾರ್ಮ್ ಆ್ಯಂಡ್ ಮೇ ದಿ ಬೆಸ್ಟ್ ವಿನ್. ಥ್ಯಾಂಕ್ ಯು. ನಮಸ್ಕಾರ, ಎನ್ನ ಬುಧರ್ ಪ್ರಸಾದ್ ಶೆಟ್ಟಿ ಯಾನ್ ಮಿಸ್ಟರ್ ಕರಾವಳಿ ಅದು ಗೆದ್ದಿದ್ದೀನಿ. ಮಿಸ್ಟರ್ ಆ್ಯಂಡ್ ಮಿಸ್ ಫೇಸ್ ಆಫ್ ತುಳುನಾಡುಗೋಸ್ಕರ ಇನ್ನಿ ಜಡ್ಜಿಂಗ್ಗೋಸ್ಕರ ಅಂಕುಲ್ ಬೈದೀನಿ. ಒಂದು ಇವೆಂಟ್ ಸನ್ನಿತ್ ಪೂಜಾರಿ ಬೊಕ ಸೂರ್ಯ ಪೂಜಾರಿ ಆರ್ಗನೈಸ್ ಮಂದೇರು ಬೊಕ ಕಂಟೆಸ್ಟೆಂಟ್ ಮಾತಾ ಪುಣೆ ಮುಂಬೈ ಬೊಕ ಮ್ಯಾಂಗ್ಳೂರ್ ಬೈದಿನಾಗಲ್ ಪೂರಗಲೆ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. खुशबू कोई जिस्म जैसे मचलती हुई राग जिस्म जैसे क्या बात है.
Here we go with the top 22 contestants in the Western round. पुजारी, जरा दोनों के लिए जोरदार तालियां हो जाए। ओहो, ಸೇರ್ದಿನ ಮಾತಾ ಸಭಿ ಕೆರೆಗ್ಲ ಪೂರಗಲೇ ನಮ್ಮ ಉಡಲ್ ದಿಂಜಿ ಸೊಲ್ಮೆ ಸಂದವಲ್ಲ ದೇಗ ಪಂಡ ಈ ಪ್ರೋಗ್ರಾಮ್ಗೆ ಸುರುಡ್ದು ಲಾಸ್ಟ್ ಮೂಟ ನಂಗೆ ಬತ್ತದ ಸಹಕಾರ ಚಪ್ಪಲೆ ದೊಟ್ಟುಗು ನಂಗೆ ಒಂಜಿ ಪ್ರೋತ್ಸಾಹ ಮಲ್ತು ಕೂರ್ನ ಹೆಚ್ಚಿನ ನಿಗಳಿಗೆ ಮಾತಿರಲ್ಲ ನಮ್ಮ ಪ್ರೇಕ್ಷಕರು ಪತ್ರಿಕಾ ಮಾಧ್ಯಮದಗಳಿಗೆ ಬೊಕ್ಕ ಪೂರ ಬೈದಿನ ಸೆಲೆಬ್ರಿಟಿ ನಮ್ಮ ಊರುಡ್ದು ಸೆಲೆಬ್ರಿಟಿ ಆದ ನಮ್ಮ ಮೇರು ಬೈದರು ಅರವಿಂದ್ ಬೋಲರ್ಲ ಬೈದಿರು ಭಾರಿ ಒಂಜಿ ಆರ್ನಲ್ ಒಂಜಿ ಭಾರಿ ಎಡ್ಡ ಅಣ್ಣ ಬತ್ತದ ಒಂಜಿ ಭಾರಿ ಎಡ್ಡ ರೀತಿ ನಂಗೆ ಪ್ರೋತ್ಸಾಹ ಮಲ್ದೇರು ಅಂಚನೆ ಮಸ್ತ್ ಸಂಘ ಸಂಸ್ಥೆದ ಅಧ್ಯಕ್ಷರನಗುಲ ಮುಲ್ಪ ಬತ್ತದ ನಂಗೆ ಸಪೋರ್ಟ್ ಮಲ್ದೇರು ಮಾತಿರಗಿಲ್ಲ ನಮ್ಮ ತುಳುವೆರೆ ತಂಡ ಉಡಲ್ ದಿಂಜಿದ ಸೊಲ್ಮೆ ಸಂದವಲ್ಲ ಈ ತಲ್ತು ಬಿದ್ದಣ್ಣ ವಿಮಾನ ಬತ್ತೀನಿ ಒಂದು ಇಂಚಾಂಡು ವಿಮಾನ ಬತ್ತನ ಏರಗಂಡ ಖುಷಿ ಅವಂದ ಕುಲ್ವಾ ಪಂಡ ಇಂಚಾಂಡು ಜರ್ನಿಯಿಂದ ಬನ್ನ ಜರ್ನಿ ಒಂಜಿ ರಟ್ಟ ಅಂಶ ತಿಕ್ಕನು ಬೇ ತಾಳ ತಿಕ್ಕಿದೀಚಿ ಟ್ರಾಫಿಕ್ ಹೊಲ್ಲ ತಿಕ್ಕದಿನೇಚಿ ಅವನ್ಜಿ ಪುಣ್ಯ ಟ್ರಾಫಿಕ್ ಇಚ್ಚಂದು ಓಡೆ ಬಾರ್ಲ ಆಪುಜಿ ಅಂಡೆ ಆನ್ ಟ್ರಾಫಿಕ್ ಜಾಮ್ ಅವಂದೆ ಸ್ಟ್ರೈಟ್ ಬತ್ತದ ಪೂನ ಬತ್ತ ಮುಟ್ಟದೆವು ಬೊಕ್ಕ ವಿಮಾನದಲ್ಲ ಬೆಗರ್ನ ಬೊಕ್ಕ ಅಕಲು ತುಜೇರ ಓ ಅಕುಲ್ ವಿಮಾನ ಉಪ್ಪೇರತ್ತ ಅತ್ ಕೇನ್ಯ ನೀರ್ಡ ಏತು ಉಷ್ಣತೆಯಿಂದ ನೆಟ್ಟೇ ಗೊತ್ತಾಗ ಅದಕ್ಕೇನ ನಿಕ್ಲೆಗೆ ಅಂದಾಜ ಆದಪ್ಪ ನಿಂಕ ಅಂದಾಜಾನ್ ದಾದಗೇನ್ಯ ಇನ್ನು ಮಾತಾ ಬೈಜೇರಾ ಐನೇಗೆ ಎಡ್ಡೆಂಚಿನ ಕ್ವಶನ್ ಆಡ ಇಚ್ಛೆ ಅದು ಮಾಚಿ ಕೆಟ್ಟವನ ಕುಸಾಲ್ ಕೊಡ್ದು ಎಡ್ಡೆಂಚಿನ ಓಕೆ ದಾಲ ಬೆಗ ಬತ್ತೇರಿ ಅಂಡ ದಾಲ ಕೊರ್ಜೇರಿ ಅವು ಬೆಚ್ಚಾದಿ ದುಮ್ಮಾಣ ಫ್ಲೈಟರ್ ಕುಳ್ನಾಗ ದುಬೈ ಆಚೆ ಮಸ್ಕತ್ ಅಂಚಿ ಮಿಂದ ಪೋನಾಗ ಏನು ಏತೋ ವರ್ಷೋಡು ತಿಂಜಿ ಪೋಂದಿಲ್ಲ ದೇವ್ರ ದಯಟು ಮಾತ ಅಭಿಮಾನ ನಕ್ಲೆ ಮೋಕ್ಯಾಡು ಅವಳು ಪುರ ಪೋನಾಗ ಗಲಿಗಲಿಗೆ ಬಾಜಲ್ ಕೊರ್ಪುಂಡಾನೆ ಹೌದಾನೆ ಅಣ್ಣ ಪೂನವು ಬನ್ನಾಗ ಒಂಜಿ ನರಮಾನಿ ಒಂಜಿ ಲೋಟ ನೀರು ಕೊಡ್ಚಪ್ಪ ನನ್ನ ಅಪ್ಪಗ ನೆನ್ನೆ ಓ ಮಗನಿಗಲ್ ಪೋಯಾರು ಅಂಚಾದು ಅರೆ ಬುಸ್ಬಕ ಇರ್ನ ಬೀಡಿ ಒಯ್ತಿನ ಆತ ಪುಗೆ ಬೆಟ್ಟೆ ವಾ ಬೀಡಿ ಇಲ್ಲ ಪಂಡಿ ಮಾಬಲೆ ಸತ್ಯ ಬಂತ ಕಮಲಕ್ಕ ಈ ಜೋಕುಲ್ ಮಲ್ಪಂಡು ಭಾರಿ ಒಂಜಿ ಖುಷಿ ಅತ್ತೆ ನಮ್ಮ ಈ ಗುತ್ತದಾರನ 65 ಟಾನ್ ದಿನ ಕೆಪ್ತಂಡೆ ತಿತ್ತು ಮಗ ಅರೆ ಹೇಳಂಗಿನ ದಾದ ಬಂಡೆ ಹೇಳು ಜೋಕುಲು ಬೂರುನಿ ಲಕ್ಕುನ್ ಬಂಡ ಖುಷಿ ಅತ್ತ ಇಂಚ ಇತ್ತ ಜನಕುಲು ನಮ್ಮ ಡೈಲಾಗ್ ಐನು ಪಂಡಿನೇನು ಪಣ್ಣಾಗ ತೆಲಿಕೆ ಬರ್ಪುಂಡು ದಾಯ ಕಮ್ಮಿ ದಾಯಕನಿಗೆಂಡ ಯೂಟ್ಯೂಬ್ ಐನು ಮಾತೆರ್ಲ ತೂದೇ ಒಪ್ಪುವೇರು ಮಗ ತೆಲಿಕೆ ಹೊಲ್ತು ಬರ್ಪುನಿ ಇತ್ತೆ ಜೋಕುಲು ಬೆಡ್ರೂಮ್ ಹುಡುಕಲು ಒಂದು ಅವೇನೇ ತೂದುಪ್ಪುನಿ ಕಾಂಡ ಲಕ್ಕದ ಕೆಲವರು ಪನ್ಪುನುಂಡು ದೇ ಇದು ದಾದ ಇದು ತೆಕ್ಕಿನ ಭಾರಿ ಖುಷಿ ಅಂಡಿ ಕ್ಲಾಪ್ ಬಾಯ್ಸ್ ಕ್ಲಾಪ್ ಕಮ್ ಆನ್ कौन है अब तुम ही हो जिंदगी Oh, all the Madhuri Dixit fans in the house, come on!
ನಮಸ್ಕಾರ. ಯಾನ್ 2018 ಮಿಸ್ ಕರಾವಳಿ ಆದ ಗೆಂದಿನ ಶಿಲ್ಪಾ ಶೆಟ್ಟಿ. ಯಾನ್ ಈವೆಂಟ್ ಮ್ಯಾನೇಜ್ಮೆಂಟ್ ಕಂಪನಿಡ್ ಕೆಲಸ ಮಲ್ತೊಂದುಲ್ಲೆ. ಅಂಚನೆ ಇಂಕ ಡ್ಯಾನ್ಸ್, ಆ್ಯಕ್ಟಿಂಗ್, ಮಾಡಲಿಂಗ್ಲೆ ಇಂಕ ರುಚಿ ಉಂಡು ಮಲ್ತನ ಅವೇನ್ಲೆ ಯಾನ್ ಎದುರ್ಕೊಂಡೊಂದುಲ್ಲೆ. ಯಾನ್ ಮಸ್ತ್ ಶಾರ್ಟ್ ಫಿಲ್ಮ್ಸ್ ಬೊಕ ಮ್ಯೂಸಿಕ್ ವಿಡಿಯೋ ಮಲ್ತಿದೆ. ಅಂಚನೆ ಮರಾಠಿ ಆ್ಯಡ್ ಮಲ್ತಿದೆ. ಬೊಕ ಮಸ್ತ್ ಫೋಟೋಗ್ರಾಫರ್ಸ್ಗೆ ಬೊಕ ಬ್ರೈಡಲ್ ಶೂಟ್ಸ್ ಪೂರ ಮಲ್ತಿದೆ. ಇತ್ತೆನ ಕುಡೊಂಜಿ ಶಾರ್ಟ್ ಫಿಲ್ಮ್ ಬೊಕ ಮ್ಯೂಸಿಕ್ ವಿಡಿಯೋ ಬರೋಂದುಂಡು. ನಿಕುಲ್ ಮಾತೆರ್ಲ ಇಂಕ ಇಂಚನೆ ಸಪೋರ್ಟ್ ಮಲ್ತಾಡ. ನಮ್ಮ ತುಳುವೇರ್ನ ಪುದರ್ ಯಾನ್ ಎದುರ್ಕೊಂಡೊಂದ್ವೆ ಕೊನೊಪೆಂದು ಇಂಕ ಮಸ್ತ್ ಪ್ರೌಡ್ ಫೀಲಿಂಗ್ ಆವು. पुणे बंड्स बघा पुणेचा जनकुलना एदूर फर्स्ट टाइम येना बघा येना तुलुला एड्डेजी येना टाइम कल्दित्ते पोई वर्ष सनिधनाने शो टू मिस्टर करावली ಗೆಂದಿದೆ ಅವೇನ ಫಸ್ಟ್ ಶೋ ಇತ್ತಂಡು तो ಕಾನ್ಫಿಡೆನ್ಸ್ ಇನ್ ಯಾನ್ ತು ಯಾ ಮಸ್ತ್ ಜನ ಕೊಂತೆ ಆಂಡ್ ಪೋಡ್ಗೆ ಮಾತ್ರ ಹೌದಲ್ಲ ಮಲ್ಲತ್ ಒಂಜಿ ಟೈಮ್ ಯಾನ್ ಲವಲ್ ಕುಲ್ಲೊಂದು ಮೂಲ್ ಶೋ ತೊಂದಿತ್ತೆ ಇನ್ನು ಎಂಕ್ ಜಡ್ಜ್ ಇಂದಲೇ ಇದೇರು ಪಂಡ ಅದಲ್ಲ ಮಲ್ಲ ಮಂದ ಯಾನ್ಲ ತೊ ನಿಗಲೆಗ್ಲ ಚಾನ್ಸ್ ಉಂಡು. ಎಸ್ ದಿಸ್ Firstly, thank you very much for inviting me to judge Mr. and Miss Tulunadu, Face of Tulunadu 2019. I was amazed at the amount of work the team has put into their project and the professionalism of their approach and presentation. Everyone who took part, I think they are very much, should be very much proud of. And I think there would be only one winner, but it was, as Prasad said, it was a tough competition. ಈ ವೇದಿಕೆ ಎಂಕ್ ಲೆತ್ತದ ಒಂಜಿ ಗೌರವ ಕೊರ್ತಿನ ಸೂರ್ಯ ಪೂಜಾರ್ಲು ನಮ್ಮ ತುಳುವೇರ್ ಸಂಘಟನೆದ ಅಧ್ಯಕ್ಷರ ಸ್ಥಾನ ವಹಿಸೊಂದಿನಾರು ಎಂಕ್ ಆರ್ಯಾಪ ಅಪ್ರೋಚ್ ಮಂದಿತ್ತೇರ ಅದ ಮಸ್ತ್ ಪೋಡಿಗೆ ಇತ್ತಂಡಾರ್ಡ ಬಟ್ ನಥಿಂಗ್ ಈಸ್ ಇಂಪಾಸಿಬಲ್ ಆಸ್ ಇಂಪಾಸಿಬಲ್ ಇನ್ ಇಟ್ ಸೆಲ್ಫ್ ಸೇಸ್ ಐ ಆಮ್ ಪಾಸಿಬಲ್. ಸೊ ಎಸ್ ಒಂಜಿ ಹೊಸ ಬಾಲೆ ಜನ್ಮಕ್ಕೆ ಬರೋಡ ಅಂಡಲ್ಲ ಐಕ್ ಒಂಜಿ ಪುದರ್ದಿ ಓಡ ಅಂಡಲ್ಲ ನಮ್ಮ ದಿನ ಕಾಪೋಡ್ ಬನ್ಪೇರು ನಮ್ಮ ಹಿರಿಯರ್ ಅಂಚ ಅದುಪ್ಪನಾಗ ಇನಿಕ್ ನಮ್ಮ ತುಳುವೇರೆಗೆ ಒಂಜಿ ಪುದರ್ತಿಕ್ಕದಂಡು ಬನ್ರೆಗ್ ತಪ್ಪ ಒಂದು. ಸೊ ನಿಗಲ್ನ ಆಶೀರ್ವಾದ ಮೋಕೆ ಪ್ರೀತಿ ಚಿರಕಾಲ ಇಂಚನೆ ನಮ್ಮ ತುಳುವೇರ್ ಸಂಘಟನೆದ ಮಿತಿ ಇಪ್ಪಡು ನನಾತ್ ನಮ್ಮ ತುಳುವೇರ್ ನಾಲೂರು ಒರ್ಮೆ ನಮ್ಮ ತುಳು ಕಮ್ಮೆನೋ ಒಂದು ಪಸರಾಗ ಏನೊಂದು ಪನೊಂದು ಒಂದು ಕಾಂಪಿಟಿಷನ್ದ ಬಗ್ಗೆ ಬಂದ್ರೆಗೆ ಆಶೆ ಪಡೆ ಒಂದ್ಬೆ 1 week was not easy for any one of us, be it the contestants from Pune, be it the contestants traveling from Mangalore, or be it the ones coming from Mumbai. So best walk. ಈಗ ಜೋರ ನನ್ನ ಜೊತೆ ಕೈತಾಡಿ ಮಾತಿರಲ್ಲ. ಶ್ರೇಯಾ ಸಾಲ್ಯಾನ್, congratulations. Yo, ladies and gentlemen, put your hands together for Miss Best Walk, that is Shreya Salian. जो जीता वो सिकंदर नहीं है, ईडीएम का फैन है तुम.
किथे कल्ले कल्ले जाई जाने हो सानू भी झूठा दे दो स्वैग से करेंगे सबका स्वागत. ಓಕೆ ವಿನ್ನರ್ ಶರಣ್ ಶೆಟ್ಟಿ ಯಾನೆಕಡೆ ಬನ್ನಂಚನೆ ಫ್ರಮ್ 2015 ಇಡ್ತಿ ಅಂತ ಒಂದುಲ್ಲ ಮಸ್ತ್ ಪೇಜೆಂಟೆಡ್ ಪಾರ್ಟಿಸಿಪೇಟ್ ಮಂತೊಂತೀರಿ ಯಾನಲ್ಪ ಹೋಸ್ಟ್ ಆದುಪ್ಪನಾಗ ಪೂರ ಸರಿ ಮಲ್ತು ಒಂಜಿ ಮಿಸ್ಟೇಕ್ ಎದುರ್ದಾಗ್ಲೆ ತೋಜು ಲೆಕ್ಕ ಮಲ್ತೊಂದುತ್ತೀರಿ ದಾದಂಡಲ ಭಾರಿ ಖುಷಿ ಅಂಡ್ ಮಾತೆರ್ಲ ಮಸ್ತ್ ಸಪೋರ್ಟ್ ಮಲ್ತಾರೆ ನಿಗಳು ಅಂಚನೆ ನಮ್ಮನೊಟ್ಟಿಗೆ ಮೊರಣ್ಣಿ ನಿಂಚಿ ಒಂಜನ ಭಾರಿ ಯಾನ ಕಡೆ ಪುದರ್ ಪಂಡ್ರೆ ಮರತೆ ಅಭಿಷೇಕ್ ಶೆಟ್ಟಿ ಬಂದು ಅಭಿಜಿತ್ ಶೆಟ್ಟಿ ಭಾರಿ ಮೆಹನತ್ ಬರೋದಿಲ್ಲ ಮೊರಣ್ಣಿ ನಿಂಚಿ ಒಂಜಿ ಫೋನ್ ಮಲ್ತಿ ಬೆಟ್ಟಗಲ ನಮಗೆ ಸಹಕಾರ ಓಲರ್ ಸೂರ್ಯಣ್ಣ ಬತ್ತೆ ಬತ್ತೆ ಪಂಡ ಭಾರಿ ಮೆಹನತ್ ಬೈದಿರಾರು ಸ್ಟೇಜ್ದ ಬ್ಯಾಕ್ಗ್ರೌಂಡ್ ಯಾಕಡೆ ಪಂಡ್ರೆ ಮದತ್ ಬೋದಿತ್ತೆ ಥ್ಯಾಂಕ್ಸ್ ಮಸ್ತ್ ಕೂಪನ್ ನಂಬರ್ 3000 ಎಸ್ ಏನವು ಹಾಗೆ 4 ಗ್ರಾಮ್ ಗೋಲ್ಡ್ ದ ಪ್ರೈಸ್ ಒಂದು ಸೆಕೆಂಡ್ ಪ್ರೈಸ್ 4 ಗ್ರಾಮ್ ಗೋಲ್ಡ್ ಎರಡಲ್ಲಿ ಇತ್ತೇರೆ ನನ್ನ ದೈದಿದ್ದು ಬರೋಡು ಸೆಕೆಂಡ್ ಪ್ಲೇಸ್ ಗೋಸ್ ಟು ಕೂಪನ್ ನಂಬರ್ 3000 घुमाओ और थोड़ा ಎಡಮ ಗ್ರಾಮ್ ಗೋಲ್ಡ್ ದ ವಿನ್ನರ್ ಏರೆಂದಿತ್ತ ಪನೊಂದುಲ್ಲ ಕೂಪನ್ ನಂಬರ್ 2771 ರಡ್ಡು 771 2771 ಗೆಂದದಿಲ್ಲ ಏರ್ಲ ಇಜ್ಜಿ ಅಂಚ ಮಾತೆರೆಗಲ ಸರಿಸಾಮಾನು ಅದು ಇದ್ದು ಇನಿ ಗೆಂದದಿನಿ ನಮನ ಫೇಸ್ ಆಫ್ ತುಳುನಾಡು ಮಿಸ್ಟರ್ ಆ್ಯಂಡ್ ಮಿಸ್ ಫೇಸ್ ಆಫ್ ತುಳುನಾಡು ಇನಿ ಗೆಂದದಿಡು ಸೂರ್ಯಣ್ಣೆ ಬೊಕ್ಕ ಅಜಿತ್ ಶೆಟ್ರೇನ್ ಬೊಕ್ಕ ಮಾತೆರ್ಲ ಒಟ್ಟಾದು ಮಲ್ದಿನಂಚಿನ ಒಂಜಿ ಫೇಸ್ ಆಫ್ ತುಳುನಾಡು ಗೆಂದದಿಡು ನಮ್ಮ ತುಳುವೇರು ಗೆಂದದ ಮೊಗಲ ಫಸ್ಟ್ ರೌಂಡು ಒಂಜಿ ಸೀರೆದು ತಂದು ಬೋದಿನ ನಮ್ಮ ಜೋಕುಲು ಆ ತುಳುನಾಡದ ಸಂಸ್ಕೃತಿ ಸಂಸ್ಕಾರನು ತ್ವಜಪಾದ ಕೊರಿನ ತುಳುನಾಡು ಗೆಂದದು ನೀನು ಪಣದು ಯಾನು ಪಣರ ಇಚ್ಛಿಸಾವೆ ಅಂಚನೆ ಬೈದಿನ ಮಾತೆರೆಗಲ ಧನ್ಯವಾದನು ಕೊರದು ರಡ್ಡು ಬಾತೆರನ್ನು ಉಂತಾಬೆ ದುಂಬು ನಮ್ಮ ಮೇಯರ್ ಮೇಡಮ್ ಉಲ್ಲೇರು ಅಂಚನೆ ಶ್ರೀಧರ್ ಪೂಜಾರಿ ಉಲ್ಲೇರು ನಮ್ಮ ಉಪಾಧ್ಯಕ್ಷರು BJP ದ ಒಂಜಿ ರಡ್ಡು ಪಾತೆರ ಪಣಡು ಪಣದು ಯಾನು ಎಣ್ಣದು ಎಕ್ಸೈಟ್ಮೆಂಟ್ ಇಡಲೆ ಇಂಗೆ ಈತ್ ಪೊರ್ಲು ಈತ್ ಫೇರ್ ಆದ ಡಿಸಿಷನ್ ದೆತೊಂದು ನಮ್ಮ ಜೋಕ್ಲೆಗ್ ಒಂದೊಂದು ಅಕಲ್ನ ಪ್ರತಿಭೆಗೆ ಅಕಲ್ನ ಒಂದು ವೇದಿಕೆ ತೋಜಾದ ಕೊರ್ತಿನ ಸೂರ್ಯ ಪೂಜಾರ್ಲು ఒక ಆರ್ನ ಕಾರ್ಯಕಾರಿ ಸಮಿತಿಗೆ ಎನ್ನ ಮನ ತುಂಬಿನ ಅಭಿನಂದನೆಗಳು ಯಾನ್ ಪಂದ್ರಕ್ಕೆ ಕಾಪುಜಿ ಪಂದ್ರಕ್ಕೆ ಆ ಒಂದಿಜ್ಜಿ ತಾಯ್ಪಂಡ ಈತ ಶೋಕದ ಕಾರ್ಯಕ್ರಮ ಆರ್ಕೊಡ್ದು ಜನಕ್ಲೆಗ್ ಸೌಭಾಗ್ಯ ಇಜ್ಜಿ ಇಂಚಿನ ಕಾರ್ಯಕ್ರಮ ಇಡೆಗೆ ಬತ್ತದು ತೂಪಿನ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.